ಹೌದಾ ಡ್ಯಾಡಿ Mami, Dane, Dada Mami. Hai, hai. Ini ಬೇಗ ಬತ್ತೆ ಮರ್ಮೈ ತುಲ ಮಾಮಿಗೆ ಮರ್ಮೈ ಬತ್ತೆ ಮರ್ಮೈ DX. ಓ ಹಾಯ್ ದೀದಿ, ಹಾಯ್ ವನಿತಾ. ಮತ್ತೆ ಲೇಟಾಗಿ ಬರ್ತದಲ್ಲ ಎಲ್ಲ ಜನ್ಮ ಸಹ ಅರ್ಥ ಕಾಪುಡು ಮಾತ್ರ ರಪ್ಪ ಒಂದು ನೋಟಿಫಿಕೇಶನ್ ಹೋಗ್ನತ ಹೆಂಗೆ ಅವೇ ಖುಷಿ ಆಪಿ. ಹಾಯ್ ಶೋಭಾ, ಶೋಭಾಯ್ ಏರ್ಲ ಐಡಿ ತುकुलొచ్చు ಸೀದ ತಿತ್ತು ಬತ್ ಜತ್ತದ ಪಾತೇರುಣ್ಣೆ ದಾಲ ಪಂಡ್ರೆ ಇಚ್ಚಿ ಏರ್ಲ ಬನ್ನಿ ಬನ್ನಿ ಕೆಳಗೆ ಬನ್ನಿ ಮಾತಾಡಿ ವನಸಾಡಿ ಅವು ಏ ಶಾರ್ಟ್ ಇರು ಹಾಂ ಯಾನೆ ಪಾಡಿ ಅವು ನೆಟ್ಟು ಯೂಟ್ಯೂಬ್ ಆ್ಯಪ್ನಿಯ ಮನ್ಪೇರೆ ವನಸಾಡಿ ಹಾಯ್ ನಮ್ಮ ಯೂಟ್ಯೂಬ್ ಶಾರ್ಟ್ ಹೋಗ್ಬತ್ತಾ ಡೈರೆಕ್ಟ್ ಶಾರ್ಟ್ ವೀಡಿಯೋ ಬೋಡು ಅಲ್ಲಿ ಬರೀಟ್ ಒಂಜಿ ಐದ ಸಿಂಬಲ್ ಉಂಡು ಅವೇನೊತ್ತೋಡು ಇಮೇಜ್ ಸೆಟ್ ಮನ್ಪೊಡು ಅಲ್ಲಿ ತೊಕ್ಕ ನಿಕ್ಕ ಲೈನ್ ಬೂರುಂಡು ಓವ್ವ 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 ಉಂಡು ಅವೇನು ಮಂತ ಪೊಪ್ಪಿನಿ ಎಡಿಟ್ ಮನ್ಪುಡು ಅಪ್ಲೈ ಮನ್ಪುಡು ದಾದ ಕಜಿಪು ಕಜಿಪು ಎಂಕ್ ನೀರುಳ್ಳಿ ಸಾರು ಆಯ್ ಆಲ್ ಎಂಕ್ ನೀರುಳ್ಳಿ ಸಾರು ಅಲ್ಲ ಬರ್ತೀನಿ ಶೋಭಾ ಅಲ್ಲ ಬರ್ತೀನಿ ಅಣ್ಣೋ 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 ಅಣ್ಣ ಆಯ್ ಪರಬು ಶೋಭಾ ಶೋಭಾ ಪರಬುಗೆ ದಾನೆ ನೀರುಳ್ಳಿ ಟೊಮೆಟೊ ಇಜ್ಜಿಯ ಯಾ ನೀರುಳ್ಳಿ ಸಾರು ಮಂತೀನಿ ಕಜಿಪು ದಾಲ್ ಇಜ್ಜಿ ಮ್ಯಾಕ ನೀರುಳ್ಳಿ ಸಾರೇ ಮಂತಿ ಲಾಯ್ಕ್ ಹಾಪುಂಡು ಕಡೆದು ಬರ ಎಲ್ಲ ತೂವೋಡು ದಾದ ಮಲ್ಪುನಿ ಇಂದು ಮಳೆಯಲ್ಲಿ ಮಲಯಾಳಂ അറിയില്ല മലയാളില്ല ഓൺലി കന്നഡ തുളു ചേട്ടാ മലയാളി അറിയില്ല ದಾನೆ ಬೊಡಿ ಬೊಡ್ಡಿ ನಿನ್ನಮ್ಮಿ ಎಡ್ಡೆ ನೀರುಳ್ಳಿ ಶೋಗಂ ಬಿಜ್ಜು ಕಡೆಕಾರ್ ಒಲ್ಪ ಕೋಟ್ಯಾನ್ ಅಲ್ಲ ಕಡೆಕಾರ್ ಒಲ್ಪಗೆ ಓಯ್ ಶೋಭಾ ಬಿಸಿ ಕಡೆಕಾರ್ ಒಲ್ಪಗೆ ನಮ್ಮ ವನಿತಾ ಮೇಡಮ್ಗೆ ಎನ್ನಿ ಕಡೆಕಾರ್ ಅಲ್ಲ ಕಡೆಕಾರದಲ್ಲಿ ಮಾ ವನಿತಾ ಕೋಟ್ಯಾನ್ಗೆ ಎನ್ನಿ ನೀ ವನಿತಾ ಸಾಲಿಯಾನ್ ಕಡೆಕಾರ್ ಒಲ್ಪ ಗೊತ್ತಿಜ್ಜಿ ಕಡೆಕಾರ್ ಬ್ಯಾಂಕ್ದಲ್ಪ ಸಿಂಡಿಕೇಟ್ ಬ್ಯಾಂಕ್ ಕಜೆಕಾರ್ ಕೊತ್ತು ಕಜೆಕಾರತ್ತು ಕಡೆಕಾರ್ಯ ಓ ವನಿತಾ ఏం చెవులేదక్క ఎల్ల మటన్ కచ్చి మల్పలే ఈ రేంకు కొరియర్ ఉందండ యాన్నెల్ల మటన్ ಗ್ಯಾರಂಟಿ ಎಂಗ ಎಲ್ಲ ಇರು ಮಟನ್ ಕಂತು ಕೊರ್ಲಿ ಯಾನೆಲ್ಲ ಮಟನ್ ಮಂತಿಜಿನ ಬೊಕ್ಕ ಪಲ್ಲೆ ಇರು ಕೆನರಾ ಬ್ಯಾಂಕ್ ಸಾರಿ ಸಿಂಡಿಕೇಟ್ ಆಯ್ತು ಸಾರಿ ಕೆನರಾ ಎಂಗೆಲ್ಲ ಮಟನ್ ಕಂತು ಕೊರ್ಪೇರೆ ಯಾನೆಲ್ಲ ಮಟನ್ದ ರೆಸಿಪಿ ಪಾಡು ಎಂಕ ಮಟನ್ದ ರೆಸಿಪಿ ಎಂಕ ಕಚ್ಪು ಗೊತ್ತಿಜ್ಜಿ ಮಟನ್ ಮನ್ಪೇರೆ ಎಂಕ ಶೋಭಾ ಎಂಕ ರೆಸಿಪಿ ಪನಾವ ಕೆನರಾ ಬ್ಯಾಂಕ್ ಅಂದ ಗೊತ್ತುಂಡ ವನಿತಾಗ ವನಿತಾ ಅಂಬಲಪಾಡಿಯದ ಅಂಬಲಪಾಡಿಯಾ ಏರ್ನಾಂಡಲ ಪುದರ್ಪನ ಅಲ್ಪ ಗೊತ್ತಾ ಯಾ ಮೀಟ್ ಆಪೇಬೇಕ ಬರ್ತದೆ ಅರ್ಧ KG ಕೊನಲೆ
ಅರ್ಧ ಕೆ ಜಿ ಬರ್ಚೆ ಹೆಂಗೆ ಕಾರಲ್ಲ ಆರು ಪಂಡೇರು ಎಂಚ ಉಳ್ಳರಕ್ಕ ಎಲ್ಲ ಮಟನ್ ಕಜಿಬ ಮನ್ಪುಲೆ ಬಂಡದ ಹೆಂಗೆ ಕಾರ್ ಕಂತು ಕೊರ್ಪೇರು ಚರಣ್ ರಾಜ್ ಹಾಯ್ ಒಂಜಿ ಕೆ ಜಿ ಹೆಂಗೆ ಕಂತು ಕೊರ್ನ ನಾನು ಅರ್ಧ ಕಾಲು ಕೆ ಜಿ ಶೋಭಾ ಕೊರ್ಪೆ ಇನ್ನು ಸ್ವಲ್ಪ ವನಿತಾ ಗೊತ್ತುಂಡುಗೆ ಮೊಲೆಗೆ ಇನ್ನು ಊರು ಎನ್ನ ಊರು ಕುಡ್ಲೇ ಇರ್ನ ಊರು ಅಲ್ಪ ಚರಣ್ ರಾಜ್ ಎಂಗಳು ಕುಡ್ಲದಾಕುಲ್ ಮಂಗಳೂರು ಜಗನ್ನಾಥ್ ಲೈಕ್ ಡನ್ ಕಾರ್ಕಳನೆ ಓ ಇರ್ ಕಾರ್ಕಳದವರು ಆತ ದೂರ ಬರ್ತಾರ ಎನ್ನ ಕುಡ್ಲೇ ದಾದ ಗೊತ್ತುಂಡು ಓ ಗೊತ್ತುಂಡು ವನಿತಾಗ ಅಲ್ಪ ಏರ್ನಾಂಡ ಪರಿಚಯ ಬರ್ನ ತುಕ ಎಂಕ್ ಲೈಕ್ ಕೊರ್ಲೇವೆ ಜಗನ್ನಾಥ್ ಬೊಕ್ಕ ಚರಣ್ ರಾಜ್ ದಾದ ಗೊತ್ತುಂಡು ಒಂಜಿ ಲೈಕ್ ಕೊರ್ಲೇವೆ ಚರಣ್ ರಾಜ್ ಕುಡ್ಲದಾಕ್ಲೆಗೆ ಸಪೋರ್ಟ್ ಮಲ್ಪಡದೆ ಸಪೋರ್ಟ್ ಮಲ್ಪಲೆ ಫುಲ್ಲು ವನಿತಾ ಶೋಭಾ ಅಂದು ಶೋಭಾಗ್ಲ ವನಿತಾಗ್ಲ ಕಚಿಪುದಾದ ಓಕೆ ಕುಡ್ಲಾಡು ಯಾನ್ ಸುರತ್ ಕಳ್ಳಿ ಹಾಂ ವನಿತನ ಉದ್ಯವರಾನ ಜಯಲಕ್ಷ್ಮಿ ಶಾಪ್ ತಲ್ಪನ ಉಲ್ಲಾಲ ಅರುಣು ಉಲ್ಲಾಲ ಅರುಣ್ ಬ್ಯಾಕ್ ಅರುಣ್ ಉಲ್ಲಾಲ ಶೋಭನಾ ಪುಂಡಿಯ ಅಂದು ಇತ್ತೆ ಉಂಡು ಅಜ್ಜಿನ ಅಬತ್ತರ ಉಂಡಿತ್ತೆ ಬತ್ತದು ಶೋಭನ್ ತಿರ್ತು ಮಿತ್ತು ಮಲ್ಪುಂಡಿತ್ತೆ ಅಲ್ಪ ಆಂಟಿ ಉಳ್ಳೇರು ಏರು ಆಂಟಿ ಎಂಕು ವಾ ಪುಂಡಿ ಏಜಿಡು ಇಜ್ಜಲ್ ಸೈತಲ ಓದೆ ಅವರ ಸೈತಲ ಯಾ ನೈಕಿಕೇನು ಉಲ್ಲಾಲ ಅರುಣ್ ಪಂಡ ಉಲ್ಲಾಲ ಅರುಣ್ ಪಂಡ್ ಪಾಡ್ದಾರ ತಾಯಿಗೆ ಉಲ್ಲಾಲ ಅಂದು ಇಜ್ಜಲತೆ ಪಾಡ್ ಸೈತಲ ಬರೇ ಪೋಡ ಬರು ಅಲ್ಪಿರ ಚರಣ್ ರಾಜ್ ತೆಲ್ತೊಂದುಲ್ಲೇರು ಅಂಕನೆ ಬುರ್ದು ತೆಲ್ತೊಂದುಲ್ಲೇರು ಅಡ್ಡ ಬುರ್ದು ಪೊರೆತ್ತು ಹೇಳ್ತೊಂದುಲ್ಲೇರು ಆತ ಕಾಮಿಡಿ ಆಡಿದ್ದಾರೆ ಚರಣ್ ರಾಜಿಗೆ ಅರ್ಜುನ ಸುದ್ದಿಗೆ ಎನ್ನಗ ಹಾಗೆ ವನಿತಾ ನಿನ್ನ ಓಲಿಯ ಉದ್ಯಾವಡಿ ಏರ್ನ ಗುರ್ತುಂಟು ಬಲ್ನ ಸಬ್ಮಂತ್ ಪಂದಿನ ಸಬ್ಬಂತ್ ಲೇವಿ ಹಾಯ್ ಬೊಕ್ಕ ಕಣ್ಣನಿಲ್ಲು ಉದ್ಯಾವರ್ಗ ಅಂದ ಚರಣ್ ರಾಜ್ ಅವಂದು ಶಸ್ತಿಯ ಹಾಯ್ ಪುಂಡಿ ಶೋಭಾ ಓಲ ಬೊಕ್ಕ ಎಂಕಲ್ನ ಗುರ್ತಾಪುಜಿ ಗುರ್ತಾಪುಜಿಗೆ ಬೊಕ್ಕ ಕಂಡೆವು ಇರಿಗೆ ಮುಟ್ಟನ ಕಂಡೆದ ಜಾತ್ರೆ ಬರ್ಬೇರವ್ವ ಕಂಡೆ ಮುಟ್ಟತ್ತೆ ಇಂಚೂರು ಪೋಯರುಂಡಿ ಗೀತಕ್ಕ ಬರಡು ಬಂದ ಬೈಕದ ಕೇಳೋಡು ಕೇನು ಗೀತ ಅಜ್ಜಿರಲ್ಲ ಕೇನು ಅಜ್ಜಿನ ಪರಬನ ಬಾರಿ ಬಂದ ಬರೋಂತು ಗೋಡೆ ಎಂಕ್ ವೆಜ್ ಅಂದ ಪರಬನ ಗೀತನ ಬಾರಿ ಬಂದ ಬತ್ತಿಪ್ಪು ಕೋಡೆ ಇಡೀ ಅಲ್ಲೇ ಪುಡ್ಸೋತಿಜ್ಜಿ ಬಂದ ಕಡೆಪಿಡಾನೆ ಆಡಲಿ ಅಂದೆ ವನಿತಾ ಅಂಚಾಂಡ ಇರ್ನ ಒಲ್ಪ ಎಸ್ಸಿಗೆ ಹಿರೇ ಕಂಡೆ ಮುಟ್ಟನ ಹಿರೇ ಕಂಡೆವಾ ಹಿಂಗೆ ಗೊತ್ತಿಜ್ಜಿ ಕಂಡೆದ ಜಾತ್ರೆ ಪನ್ಪೇರತೆ ಯಾ ಬರ್ಪೆ ಕಡೆಕಾರು ಓ ವನಿತಾ ಕಡೆಕಾಡು ಒಲ್ಪಯ್ಯ ನಿನ್ನ ಆಂಟಿಲ್ ಚಂಡೆದ ಆಂಟಿ ಪಂಪೇರತ್ತ ಚಂಡೆ ಅವಲ ದಾನೆ ಕಡೆಕಾರು ಬರ್ಪುನಿ ಕಡೆಕಾಡು ಏರ ಆಂಟಿಯ ನಿನ್ನ ಅಲ್ಪ ಒಲ್ಪ ಪನ್ಗೆ ಪ್ಲೇಸ್ ಬ್ಯಾಂಕ್ದ ಅಂಚಿ ಪೋಡ ಅಲ್ಪ ಒಂದುಂಡ ತೆಂಚಿನ ಪಂಚಾಯತ್ ಅಲ್ಪನ ಮೋದಿನ ಹೊಸ ಸ್ಕೀಮ್ ಸ್ಟಾರ್ಟ್ ಆತಂಡು ಅಪ್ಲೈ ಮಲ್ಪಲೆ 2,000 ರೂಪಾಯಿ ದಿಕ್ಕುಡು ಅಂದ ಒಯ್ಟ್ ಅಪ್ಲೈ ಮಲ್ಪುನಿ ಶೋಭಾ ವನಸಂಡ ಆಂಟಿ ಉಳ್ಳೇರು ಅವೇ ಒಲ್ಪ ಮಹೇಶ್ ರಾಜೇಶ್ ಹಾಯ್ ಹಾಂ
ಸಕಲೇಶ್ಪುರನಾ? ಓ ಸಕಲೇಶ್ಪುರ. ಇರ್ನ ಬಂಟವಲ ಸೈಡ್ ಹೆಂಗ್ ನಿಕಲ್ಲ ಕಂಡ ಕಂಡಕುಂಡಲೆ ಕೊತ್ತಿಜಿಗೆ ಸೋಬಾಗ ದಾದ ಸ್ಕೀಮು ಪಲ್ಲೆ ಮಾರ ಯಾಲೊಂಜಿ ಅಪ್ಲೈ ಮನ್ಪೆ ಭಾರತಿ ಬೈದಲ್ ಕಡೆಕಾರಿಗೆ ಅಂದೆ ಅಂದ ಕಡೆಕಾರಿ ಪೋತೆ ಜಾತ್ರೆ ಬರೀಪನಾಗ ಅವು ವನಿತಕ್ಕನ ಐಡಿಯಾ ಅಂದ ಏ ಅಂದೆ ವನಿತತ ಕಂಡನಿ ಆಂಟಿ ಎಂಕ್ ಮಾಮಿ ವನಿತನೇ ಎನ್ನ ತಂಗಡಿನ ಇಲ್ಲು ಚೇಲರಡು ಓ ಅಂದ ಚೇಲರಡತೆ ನಮ್ಮ ಕಂಡೆದ ಅಂದ ಅಪ್ಪಿನ ಚೇಲರತೆ ಈರು ಅಂಚಿಯ ತಮಿಳ ಈರು ಅನ್ನಚ್ಚಿಯ ತಮಿಳ ಅತ್ತಪ್ಪ ಅದಾಯ್ಗ ಓಕೆ ಬುಕಯ್ಯರು ದಾಯ ಪಂಡ ಸೋಪಗೊಂತ ಡೌಟ್ ಉಂಡು ಅವ ವನಿತನೇನಾ ಅತ್ತು ಬೇತೆ ವನಿತನ ಐಡಿ ಪಾಡೋ ಬರ್ಪುನ ಪಂಡದು ಗ್ರೂಪ್ದಾದೊಂಡು ವನಿತಾ ಪಣ್ಣೆಕ್ ಎಸ್ ಅಂದೆ ಅಂಚಕ್ಕೆ ನೀರು ಕಂಡೆ ಮುಟ್ಟನ ಬಂದು ಗೊತ್ತಾಪ ಜಾಮ್ ವನಿತಕ್ಕ ಇದಕ್ಕೆ ಕನ್ಫರ್ಮ್ ಓಕೆ ಬಿಸಿ ಇಲ್ಲ ಒಂದು ಬೊಕ್ಕ ಬರ್ಪೆ ಆವ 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 ಊಕಿಸೋ ಓಲಾಲ್ಗೆ ಅಂದು ಸೋಬ ದಾದ ಅಂಚಕ್ಕೆ ಅಲ್ಲೇ ಡೌಟಿಯಾ ದಾಯ ಪಂಡ ಮುರನ ಐಡು ಮಂದಿರತ್ತ ನೀನು ಈ ಫುಲ್ ಬ್ಲಾಕ್ ಆದಿತ್ತ ಮುರಾನ್ ನಿಂಚಿ ಬರೋಂದಿತ್ತು ಜಾತ ಬರ್ರೆ ಅಪ್ಪಜಿ ಬರೋಂದಿತ್ತ ಐಕೆ ಅಲ್ಲೇ ಕೊಂಚ ಡೌಟು ಆರು ಐಡಿ ಆತಿನಾರು ಆರ್ನ ಐಡಿದು ಎತ್ತಿಜೇರಿ ಪನ್ನೊಂದು ಮೆಸೇಜ್ ಮಂತೋದಿತ್ತೇರಿ ಎಂಚ ಬತ್ತೇರಾರು ಪಂಡದು ಆತೆ ವನಿತಕ್ಕ ಕೆಲ ಉಲ್ಲ ಐಕ್ ಐಡಿ ಅಕಲಕ್ಕ ಐಡಿ ಮತ್ತೊಂದು ಬರ್ಪೇರ ಐಕ್ ಸೋಬನೊಂದು ಐಡಿ ಮತ್ತ ಬತ್ತೇರು ಮಾರಾನಿ ಪಾಪ ನೀ ಚಂದನೆ ನನ್ನ ಸೇ ಚಂದನೆ. ಊಟ ಆಯ್ತಾ? ನಮ್ಮದು ಊಟ ಆಯಿತು, ಬೇಗ ಆಯಿತು ನಂದು ಊಟ ಇವತ್ತು. ನಿಮ್ದಾಯ್ತಾ ಊಟ? ಎನ್ನ ವೀಡಿಯೋ ಓನ್ಲಿ ಸಾಂಗ್ ದಾಯ್ ಸಾಂಗ್ ಪನ್ನಿ ಕೇಳನೆ ಮಂಡದು ವನಿತಕ್ಕ ಕಜಿಪು ಅಲೆ ಕಡೆ ವೆಜ್ ಎಂದು ಪಂಡಲ ವೆಜ್ ಬಲ್ಲ ಕಾಣಲಿ ಯಾನು ಒಂದು ಒರಿಜಿನಲ್ ಐಡಿ ಅಂಚನ ಮುರಾಣಿ ಐಡಿ ಆತಿನ ಬೇತ ಐಡಿಯಾ ಅತ್ತಾತ ಯಾನ್ ಬ್ಲೂ ಕೊಡ್ತೇತಾ ವನಿತ ಓಲಿ ಯಾರಿನ ಕಡೆ ಕಾರ್ಡ್ ಆಂಟಿಲ್ ಅವ್ರು ಚಂಡದ ಒಂಜಿ ಇಲ್ಲದ ಅಲ್ಪನ ಅಂದಿನ್ಯಾನೆ ಚಂಡೆ ಅವಕ್ಕ ಈ ರಕ್ಕಸನ ಮತ್ತು ಏಸ ಮತ್ತು ಬಾಡಿರುತ್ತಿಲ್ಲ ಮಾರನೆ ಮೀಗು ಅಂಚದ ಉಂಡ ಅಂದು ಇರೇನ ಮೂಗುತ್ತಿ ತೂದು ಅನ್ನಚ್ಚಿ ಪಂಡಿನಾದಿತ್ತು ಇಜ್ಜಿ ಬೊಕ್ಕ ಇಂದುಲ ಬೊಕ್ಕ ಮೂಗುತ್ತಿ ಬಾಡುಜೇರೆ ಎಂಗುಲು ತುಳು ತಕೊಳ್ತಾರೆ ಪೂಜಾರ್ನಕುಲ ಬೊಕ್ಕ ಮೂಗುತ್ತಿ ಬಾಡುಜೇರ ಅನ್ನಚ್ಚಿಗೆ ಮಾತ್ರ ಮೂಗಿಪ್ಪುನ ಒಂದೊಂದು ನಮಗಿಜ್ಜ ಕರ್ನಾಟಕ ಹಾಯ್ ಲೈಕ್ 5 ಥ್ಯಾಂಕ್ ಯು ಕರ್ನಾಟಕ. ಚಂದನೆ ಆಸೆ ಚಂದನೆ ಮನಿಕ್ಲು ಹಾಯ್ ಗುಡ್ ನೈಟ್. ಯಾನು ಕೊಡಗು ಮಡಿಕೇರಿ ಸ್ಕೀಮ್ ದಾದಿ ಓ ಇರು ಕೊಡಗುದಾರ ಮಡಿಕೇರಿದಾರ ಮಡಿಕೇರಿ ಸೂಪರ್ ಪ್ಲೇಸ್ ಮಾರ ಮಡಿಕೇರಿ ಒಳ್ಳೆ ಯೂಟ್ಯೂಬ್ ಎನ್ನ ವೀಡಿಯೋ ತುಯ್ಯ ಓನ್ಲಿ ಬಾಯಿ ಪಂಡುಗನ ಸಾಂಗ್ ಅಂಚನಾ ಖಾಲಿ ಬಾಯಿ ಬಂದವನ ಸಾಂಗ್ ಹೋಗಿ ಎನ್ನ ಶಿವಪ್ರಸಾದ್ ಹಾಯ್ ಒಂದು ಒಂಜಿ ಐಡಿ ಅಂಚ ಎಂಚೋಲ್ಲರಕ್ಕ ಏನು ಸೌಖ್ಯ ಇರೆಂಚೋಲ್ಲರು ಓಕೆ ಇಡ ಒಂಜಿ ಪಾಂಡ ಐನು ಕಂಡುವೇರು
ಕಲ್ವೇರ್ನಾಕುಲು ಕಂಡಂದೇ ಪೇರು ದಾದ ಮನ್ಪುನು ಇತ್ತಿರ ಬಂಗಾರ ಬಿಡ್ಜೇರು ಮಾರ ಅದರ ಐಡಿ ಒಂಜಿ ಕಂದವನು ಕಂಡದು ಪೋಂಡ ಮಲ್ಲ ವಿಷಯನ ಶೋಭನನೇ ಐಡಿ ಕಂಡದು ಬ್ಯಾತ ಐಡಿ ಬತ್ತದು ಯಾನ್ ಶೋಭಾ ಅಂದ್ ಬಂತೇರು ನಾನು ಒಂಜಿ ಹೊಲಿತಾರ ಒಂಜಿ ಬರ್ರ ಬಿಡ್ಯಾರ ಆತ ಹಾಯ್ ಕಾಸರಗೋಡು ತುಳು ಪಾತೇರುನಾ ಎಂಕುಲು ತುಳು ತಾಕುಲು ಕರ್ನಾಟಕ ಕುಡ್ಲಾಡು ಕಾಸರಗೋಡು ನಾರಾಯಣ ಇಲ್ಲಿ ಬರ್ಪುಂಡ ಸಂಪತ್ ಹಾಯ್ ಅಕ್ಕ ಎಂಚೆಲ್ಲರು ಯಾನ್ ಮಸ್ತ್ ಸಾರುಲ್ಲ ಇರೆಂಚೆಲ್ಲರು ಸಂಪತ್ ವಾವೂರು ಸಂಪತ್ ಪ್ರಶಾಂತ್ ಹಾಯ್ ಗೀತಾ ಅಲ್ಲ ಶೋಭಾ ಬಲ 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 ಬತ್ತಲ್ಲ ಗೀತಾ ಕೇನು ನಿಖುಲು ಏನನಿ ಏಪಲ್ಲ ಇನ್ಸಲ್ಟ್ ಬಲ್ಪುರತ ಐಕ್ ಬಂದಾಗನೇ ಪೂರ ಪತ್ತು ಇದೆ ಕಣ್ಣು ತಲವಾರು ಸುತ್ಯ ಕೊಟ್ಟು ಕತ್ತಿ ಬಿಕ್ಕಸು ಬಿಸತಿ ಬಲೆ ಧೈರ್ಯ ಇತ್ತಡ ಈ ಕೊಟ್ಟು ಕತ್ತಿ ನೆಡ್ಡಾಡಿ ಹಿಂಗೆ ಅಲ್ಪ ಪ್ಲಾಟ್ದ ಪಿರೌಡು ತೋಡು ಬಿಡ್ಪ ಅರಿತೀನಿ ಆಗೀತ ಒಂಚು ಬಿಡ್ಪದು ಪೋ ಪಿಕ್ಕಸ್ಲ ಕೊಟ್ಟಲ ಬತ್ತದ ಕತ್ತಿಗಂತಿ ನೆಡ್ಡಾಡಿ ಬಲ್ಲೆ ಬೈದು ಪೂರ ಅವರ ಕರ್ತು ದಜೆತ್ತದು ಲೆವೆಲ್ ಬಂತು ಪೋ ಅಲ್ಲ ಸಂಬಂಧದ ಬತ್ತೆ ಆಯಾಟಿ ಬ್ಲಾಕ್ ಮಂದಿರತ ಅವು ಜನ ಸರಿ ಮಲ್ದೆ ಶೋಭಾ ಓ ಅಂದ ಪಂಡೆ ಬಂದ ಬತ್ತನ ಓ ಗೀತಾ ಪೂಕಿ ಶೋಭಾ ಬತ್ತಾರ ಓ ದೇವರ ಯಾನ್ ಕಾರ್ಲ ಸೈಡ್ ಈರಿ ಕುಡ್ಲತೆ ಯಾನ್ ಕುಡ್ಲ ಬಂಡ ಸುರತ್ಕಲ್ ಅಂಚ ಊಟ ಆಯ್ತು ಆಂಟಿ ಆಯ್ತಾಯ್ತು ನಂದು ಊಟ ಆಯ್ತು ಯಾನ್ ಬಿಡ್ಪ ಹೊಡೆಯಕ್ಕ ಓವೇನು ಬಿಡ್ಪಾರು ಅವ ಗೀತಲ್ಲ ಆಯ್ರು ಮೆಂದಿನ ಅವು ಉಲ್ಲಲ್ಲ ಅರ್ಜುನ್ಯ ಸಾವು ಇರೇಗೆ ಕೈ ಇಜ್ಜ ಇರೇ ಕೊಟ್ಟುಡು ಗೊತ್ತಜ್ಜಿ ಈಯತ ಪಂಡಿನಿ ಕೊಟ್ಟು ಪಿಕ್ಕಸ್ ಕತ್ತಿ ತಲ್ವಾರು ಬನ್ನಲೆ ಬಿಸಲೆ ಕರ ಮುಟ್ಟೆ ಕತ್ತಿ ಬರ ಬತ್ತಾತಿನ ಬಂದು ಗೀತಾ ಹೊರಬಲೆ ತೂಕ ಒಂಜಿ ಕೈ ಕುಡ್ಲ ವೈಟಿ ಅಕ್ಕ ಮಸ್ತ್ ಉಲ್ಲೇರು ಕುಡ್ಲ ವೈಟಿ ಅಕ್ಕ ಮಸ್ತ್ ಉಲ್ಲೇರಾ ಸಬ್ಬಾ ಬಂದಿನಕು ಸಬ್ಬಾಲೆ ಅಂಚನೆ ವೀಡಿಯೋ ತುಲೆ ಈ ಲೈವ್ ಬತ್ತಾರತೆ ಒಂಜಿ ಲೈಕ್ ಕೊರ್ಲೆ ಮಾರ್ರೆ ನಿಕ್ಲಿ ಬೇಜಾರಪ್ಪ ಜಾ ಡಬಲ್ ಟ್ಯಾಪ್ ಮನ್ಪಲೆ ಆಡಪ್ಪಲ್ನೆ ಎಡ್ಡೆ ಪಾತಿರ್ನ ಬರಾಡು ಲೈವ್ ಅಕ್ಕ ಕಟ್ಟೆ ಮಾರೆಗು ಕುಟಪೋದು ಬರ್ತೀನಿ ಏತು ಸರಿ ತೂವ ಮಾರ ಈ ಪಿಕ್ಚರ್ ಅವೇನು ರಡ್ಡು ಕೈಟ್ ತೂಕ ಈ ರಡ್ಡು ಕೈಟ್ ತುಲ್ಲ ಇಂಕುಲು 4 ಐಟು ತೂಪ ಪ್ರಮಾಂಟಿ ಮ್ಯಾಂಗ್ಳೂರು ಯಾನ್ ಫಸ್ಟ್ ಟೈಮ್ ಬರ್ತೀನಿ ಫಸ್ಟ್ ಟೈಮ್ ಹೆಡ್ ಆ್ಯಂಡ್ ಇರ್ ಬರ್ತೀನ ಬಲೆ ವೆಲ್ಕಮ್ ಇರೇ ಗೀತಾ ಲೈಕ್ ಡನ್ ಥ್ಯಾಂಕ್ ಯು ಏರವು ಅವು ಗೀತಾ ಕೊಟ್ಟು ಬಿಕ್ಕಸ್ ಬರ ಬತ್ತಾಯ್ತಲ್ಗೆ ತಲ್ವಾರ ಮಾತ ಜೋರುಲ್ಲ ಅಲ್ಲಿಗೆ ಧೈರ್ಯಜ್ಜಿ ಕಾಲಿಗೈಟ್ ಬರ್ರೆ ಪಿಕ್ಕಸ್ ಕತ್ತಿ ಬನಲೆ ಬಿಸತಿ ತೋಪು ಕರ ಪೂರ ಇನ್ಸಲ್ಟ್ ಬರ್ಬೇಕು ಪ್ರಕಾಶ್ ಅನ್ನ ಭಾಳ ಐಡ್ ಆತೇನು ಪ್ರಕಾಶ್ ಐಡ್ ಆತನು ಸಂಪತ್ತಿರಿಗೆ 10 ಬನ್ನಿ ಸಂಪತ್ತಿಗೆ 10 ಅವಳಂಜಿ ಉಲ್ಲಾಲ ಬಂದು ಬರ್ತಿದ್ದೇನೆ ಯಾರು ಓಕೆ ವೇಸ್ನಾ ಹಾಯ್ ನಾನು ಮತ್ತೆ ಬಂದೆ ಆಯ್ತಾ ಊಟ ನಮ್ದಾಯ್ತು ಊಟ ನಿಮ್ದಾಯ್ತಾ 4 ಉಂಡ ಭಯಂಕರ ಮಾರ್ರೆ ಬಕ ಎಂಗ್ಲಂಚೆನೆ ಆಯ್ತಾ ಭಾರತಿ ಅಕ್ಕ ನಮಸ್ತೆ ಏತ್ ಸಲ ತೂಂಡಲ್ಲ ಬೋರ ಪೂಜಿ ಎನ್ನ ಸುಲ್ಲಾಂಡ ತೂಪೆ ಅಕ್ಷಿತ್ ವರವ ತೂಪ ಹರೀಶ್ ಕೃಷ್ಣ ಎಂಚೋಲಾರು ಮಸ್ತ್ ಸೌಖ್ಯ ಇಲ್ಲ ಸೋಬ ಕರದಾಯೆ ಒಕ್ಕಿಲ್ ಬರ್ಪುನ ಈದಾದ ಬನ್ನಿ ಕತ್ತಿ ಬಿಸಲೆ ಪೂರ ಪತ ಮೈದ ಬನ್ನ ತಾಯಿ ಕೇಂಗರು
దాయకు ఆత మాత వనసుండ వాళ్ళు ఈ సర్తి సభ్యకు వనసు పాడవారందు గీత గీత ಬಂದವೈದಿನ ರಾತ್ರಿಡು ಅರೆಗೆ ಚಾನೆಲ್ ಉಂಡು ಏರಿಗೆ ಚಾನೆಲ್ ಉಂಡು ಅಯ್ಯೋ ಅಯ್ಯೋ ತುಂಬ ಚೆನ್ನಾಗಿ ನಗರ್ತೀರಾ ಸೂಪರ್ ಸೂಪರ್ ಥ್ಯಾಂಕ್ ಯು ಅಪ್ಪಿನ ಕಾರ್ಣಿಕ ದಾದಪ್ಪಂದ ಆ ಫಿಲ್ಮ್ಡು ತೋಪವ್ರು ಯಾನು ಅರ್ಧ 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 ಇಷ್ಟು ತೋಷ್ಪ ಒಂದಿಲ್ಲೇರಿ ಈಗ ಅವತ್ತು ತೂದೇ ಖುಷಿ ಒಂದುಂಡು ಮಾರ್ರೆ ನಿಜವಲ್ಲ ದೈವನ ಮಾತ್ರ ತೋಷ್ಪ ಒಂದಿದ್ದೀರ ಆಯ್ತು ಸ್ಟೋರಿ ಇಂದು ಬಂದೊಂದಿಲ್ಲೇರು ಮಸ್ತ್ ಶೋಕುಂಡಿಗೆ ಗೀತಾ ಸಿ ಸಾಯಿ ಅಲ್ಲ ಗೀತಾಗಾಯಿಗೆ ಅಡಿಗೆ ಏನು ಮಾಡಿದ್ದೀರಾ ಅಡಿಗೆ ನಮಗೆ ಸಾಂಬಾರು ಖಾಲಿ ಸಾರು ಸೊಬಕ ಎಂಚ ಉಳ್ಳಾರು ತರಬೇನೆ ಹಿಂಗೆ ನಾನು ಎಲ್ಲ ಕೇನು ಜೇರು ಹುಷಾರುಲ್ಲಾರ ಪಾಪ ಸಂಪತ್ ಕೇನತ್ತ ಸೊಬಕ ಎಂಚ ಉಳ್ಳಾರು ಬಂಡದು ಗೀತೆ ಎಂಚೊಲ್ಲಯ್ಯ ಕೋಡಿರ್ದು ಬಕ್ಕ ಹುಷಾರುಲ್ಲನಾ ಸಂಪತ್ ಯಾನ್ ಫೈನ್ ಎನ್ನ ಲೈವ್ ಉಂಡು ಸಂಡೆ ಬಲೆ ನೈನ್ ಓ ಇರಿಗೆ ಚಾನಲ್ ಉಂಡಾ ಯಾನ್ ಬ್ಲೂ ಕೋರ್ಡ್ ಅಂಚಂಡ ಓಕೆ ಬ್ಲೂ ಕೋರಿಯಾ ಬರ್ಪ ಆಂಡ ಎನ್ನ ಚಾನಲ್ಗೆ ಸಬ್ ಮನ್ಪುಲೆ ಅಂಚೆನೆ ಎನ್ನ ಹೂವಂಡ ಚಾನಲ್ ಹೋದು ಕಮೆಂಟ್ ಮಾಡ್ಲೇವೆ ಯಾನಿದೆ ಸಬ್ಬಾಪ ಆಯ್ರಿ ಊಟ ಆಯ್ತಾ ದೊಡ್ಡ ಮಂದಿ ಆಯ್ರಿ ನಮ್ದು ಊಟ ಆಯ್ತು ದೊಡ್ಡ ಮಂದಿ ಹೇಗಿದ್ದೀರಾ ಚೆನ್ನಾಗಿದ್ದೀರಾ ಗೀತಾ ಸಂಪತ್ತರಿಗೆ ಚರುಂಡಿ ಅಂದ ಬ್ಲೂ ಕೊರಿಯ ನರೆಗ್ ಹಾಯ್ ಸತು ಕೋಪ ಬೋಂಡ ಮೇಡಮ್ ಒಂದು ಸಾಂಗ್ ಆಡಿ ದೇವಾ ಗೀತಕ್ಕ ಹುಷಾರು ಉಲ್ಲೆ ಬಂಗಾರಿ ಬಂಗಾರಿ ಯಾರೇ ನೀ ಬುಲ್ಬುಲ್ ಯಾನೆ ತೆಗ್ದು ಕೊರ್ನಿ ಬ್ಲೂ ನಿಕ್ ಸಂಪದ ಗೊತ್ತಾ ಬ್ಲೂ ಕೊರಿಯೆ ಮಾರ್ಯಾನು ಇರೇಗ ಸನ್ಯಕ್ಕೇನಾರ ಹೆಂಗೊಚ್ಚಿ ಅವು ಸಾರಲ್ಲ ಸೋಬದಾದ ಕಜಿಬ್ಬು ಸೋಯಾಬೀನ್ಗೆ ಬ್ಯಾಂಗಲ್ ಬಂಗಾರಿ ಸಾಂಗ್ ಬನ್ನಿ ಬ್ಯಾಂಗಲ್ ಬಂಗಾರಿ ಬ್ಯಾಂಗಲ್ ಬಂಗಾರಿ ಬಾಕಿದ ಗೀತ ಬನ್ಪಲ್ ಗೀತ ಪನಿಯ ಬ್ಯಾಂಗಲ್ ಬಂಗಾರಿ ಗೀತ ಪನ್ ಗೀತಾ ದಾದಾ ಬಂದ ಕಡೆದು ಬಂದ ಬತ್ತನ ಶಶಿ ನೇರ್ಲತ್ತಲು ಶಶಿಕಾಂತ್ ಆರು ಬರ್ಪೇರಿ ಅಪ್ಪಲ ಗೀತಾ ಒಲ್ಪದಾರು ವೇಣೂರು ಹಾಯ್ ಉಳ್ಳಾಲಾರು ಹಾಯ್ ಅಜ್ಜಿ ಸಾಯಿದ್ರು ಒಂದು ಬರ್ಪುನು ಯಾನು ಬೆಂದದು ಕಷ್ಟಡ ಬರ್ಪುಡ ಪಾಪ ಆಂಡಲ ಅಲೆ ಕೊಂಚ ಅಲ್ಪ ಗತಿಂಚದಿಲ್ಲ ಕೊಲ್ಲಲ್ಲ ಅಲ್ಲಿ ಎಲ್ಲಕ್ಕೇನು ಸೇರಲೇನು ಹನಿ ಹಾಯ್ ಹೇಗಿದ್ದೀರಿ ಊಟ ಆಯ್ತಾ ನಿಮ್ಮದು ಸಾರಿ ನಾಷ್ಟ ಆಯ್ತಾ ಕಾಂಡೆ ಉರ್ಕರಂಡು ಕುಟ್ಟು ಕಟ್ಟಲೆ ಅಲ್ಲ ಉರ್ಕರದುಂಡು ಉಮೇಶ ಸಾಲಿಯಾನ ನಾನೇ ಅಕ್ಕ ಎಂಚೊಲ್ಲರು ಯಾನ್ ಸೌಖ್ಯ ಒಂದು ಪೊಸತಾ ನೇಚರುಂಡ ಹನಿಟಕೇನು ನೇಚರುಂಡಗೆ ಶೋಭಾ ಕೊಡ ಬಂದ ಬೈದ ಗೀತರ ಬಂದ ಹೊರ ಪೂರ ದೆಪ್ಪಿಯ ಹೊರ ಶೋಭಾ అని లైక్ డన్ థ్యాంక్ యూ దాని ఎక్కించలేరు ఏం సౌఖ్య ఇరించలేరు దోశ సౌకాతుంది ಕೋಡೆ ಬಂದವೇ ಎಡ್ಡೆ ಉರ್ಕಾರ್ದನ್ನು ಬಂದ ಗೀತನ ಶೋಭದಾಯ ನಾನು ಹೈಡ್ ಮಾಡ್ತೀನಿ ಕೇಳ್ನೆ ಭಾರತಿ ಶೋಭದಾಯಗೆ ಹೈಡ್ ಮಾಡ್ತೀನಿ ಇರನ ಮ್ಯಾನೇಜರ್ ಯಾಪ ಬರ್ತೀನಿ ಎನ್ನ ಮ್ಯಾನೇಜರ್ ಯಾಕಾಡು ಬೈದಿರಿ ಆಲ್ ಫಸ್ಟ್ ಬರೋಡತ್ತ ಎನ್ನ ಮ್ಯಾನೇಜರು ಶೋಭಕಾಯ್ ಉಮೇಶ್ ಲೈಕ್ ಡನ್ ಥ್ಯಾಂಕ್ ಯು ಆಯ್ ಅನ್ನ అని ನೇಚೂರಿಲ್ಲ ನೇಚೂರಿಜ್ಜಿಗೆ ಪತ್ತರುಂಡು ಪೋಪನ ಸೊಬ ದಾತ ನರಕಯ್ಯ ಗೀತ ಅತ್ತ ಸತ್ಯ ಪನ್ನಿ ಆಲ್ ಕೋಡೆ ಕಡೆದಿತ್ತಲ್ ಭಯಂಕರ ಆಲ್ ಕೋತಿನಲ್ಲಿ ಬೈದಿನಿ ಜಾಲು ಬಂದರೆ ದೀನಿ ಕಾಂಡೆ ಸೋ ಕೂರ್ಗುದು ಇಡ್ಲಿ ಮಂದಿನ ಗೀತ
ಟೀಚರ್ ನಮಸ್ತೆ ಶಶಿಕಾಂತ್ ಕೇಳಿದ್ರು ಇನ್ನ ಮನಸ್ಸಾಡಿ ಆಂಡು ಒಯ್ಟ್ ಬಂದ ಬರ್ತೀನಿ ಕರೆಕ್ಟ್ ಸಂಜು ಕೆ ಜಿ ಹಾಯ್ ಚಿನ್ನು ಹಾಯ್ ಚಿನ್ನಮ್ಮ ಓ ಪೂಕಿ ಬೇನು ಒಳ್ಳೆ ಪಂಡದ ಬರ್ವೆ ಒಂದೇ ಬರ್ತುಂದಲೇ ಎಡ್ಡೆ ಮೆಸೇಜ್ ಮಾಡೋಕೆ ಅಂತ ನೆನೆಸಿತ್ತು ಲೈಕ್ ಮೆಸೇಜ್ ಡಿಲೀಟ್ ಮಾಡ್ತೀನಿ ಭಾರತಕ್ಕ ಇದೇಗ ಪಂಡ್ರೆ ಬೈ ಬರ್ಪುಜ ಬ್ಯಾ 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 ಆ ಗೀತಲ್ಲಲ್ಲ ತೈಕು ಭಾರತೀಯ ಒನ್ ನೈಟ್ ನಿನ್ನ ಅಮ್ಮನನ್ನು ಕರಿ ಆಯ್ತಾ ನಿನ್ನ ಅಮ್ಮ ಇದ್ದಾರಾ ಅಮ್ಮನನ್ನು ಕರ್ಕೊಂಡೋಗು ಪಾಪ ನಿಮ್ಮ ಅಮ್ಮನಿಗೆ ಅಪ್ಪ ಇಲ್ಲಲ್ಲ ಆ ನಿನ್ನ ಅಮ್ಮನನ್ನು ಕರ್ಕೊಂಡೋಗು ಅಲ್ಲಿ ಬಿಡು ಅಮ್ಮ ಆಗ್ತದ ಹಿಂಗೆ ನೀನು ಯಾರ ಹೊಟ್ಟೆಲ್ಲ ಬರಲಿಲ್ಲಲ್ಲ ನಾಯ ನೀನು ವ್ಯಾವಸಿ ಈಡದಾದಿರ್ಗೇನಿ ಒಂಜಿ ರಾತ್ರಿ ಬರ್ಪನ ಅಂತ ಕೇಳಂದಿಲ್ಲ ನಾಯ್ದ ಬಗ್ಗೆ ఆయన ಅಪ್ಪೇನು ಬೆತ್ತಂಪಾರ ಬನು ನಮಸ್ತೆ ಅಣ್ಣ ಅವನ ಅರಕನ ಹರಿಬಂದ ಆಯಕ್ಕ ಶಬಸನು ಎಡ್ಡಾಯನಿ ಐಡಿ ಬಂದಿರು ಬ್ಯಾವರ್ಸಾಯನು ಹರಿಬಂದ ಸಂಪು ಐ ಸಂಪುಗೆ ಯಾರು ಬೋಳಿ ಮಗ ಅವೇ ಏರ ಬತ್ತೆ ಸೈತು పోతినే అప్పుడు మా తప్పనొట్టిಗೆ పోపురు మార సావు ఎంచోలారు ఏం సౌఖ్య దాదా బెచ్చాపుండ అజరయ పోపే ఎండ ಮೆಸೇಜ್ ನರಕಾಪು ನಿನ್ನ ಅತ್ತೆ ಮಾರ ಇದ್ದಿ ಅವಳು ಒರಿ ಬತ್ತೆ ಬರ್ಪನೆಗೆ ಒಂಜಿ ರಾತ್ರಿಗೆ ನೀ ಬಂದ ಬತ್ತಿರ ಬಂಡಾತ ಎನ್ನ ಮದುವೆ ಫಿಕ್ಸ್ ಆತದು ಬರ್ಪಾರಕ್ಕ ಬರ್ಕ ಇನ್ನ ಮದುವೆ ಕೊಂಚ ಅರಿದಕ್ಕದ ಒಂಜಿ ರಡ್ಡು ಕೊನಸ್ ಮನ್ಪಂದೆ ದಾಲೆಜ್ಜಿ ಬದ್ದು ಉಂಪಿನಿ ಯಾರ ನೀರು ಕಾಮನ್ ಸೆನ್ಸ್ ಇಲ್ಲದ ಡಾಗ್ ಮರ್ಲುಂಡ ಈಗ ಸರಿ ಇಜ್ಜಿ ಈರು ಕುಡ್ಲನಾ ಯಾನ್ ಕುಡ್ಲೇ ಹಾಯ್ ಮೇಡಮ್ ಊಟ ಆಯ್ತಾ ನಮ್ದು ಆಯ್ತು ಊಟ ನಿಮ್ದಾಯ್ತಾ ಸೂಪರ್ ಮೇಡಮ್ ಥ್ಯಾಂಕ್ ಯು ಗೀತಾ ಉಂತಲೇ ಬರ್ಪೆ ಆಡು ಗೀತಾ ಉಂತು ಪೋರ್ಚಿ ಪೋಟ ಜಾಗ್ರತೆ ಇತ್ತ ಬರ್ಪ ಸೊ ಬಕ್ಕ ಏನು ಹೈಡ್ ಮಲ್ಪೆ ಬಾ ವನಿತಗೆ ನರಕಾಪುಡಿಗೆ ಕೈ ತೆಗೆದು ಬರಡಂತು ಯಾನ್ ಕಾಸರಗೋಡು ಓ ಇರ್ ಕಾಸರಗೋಡುದಾರ ಕೇರಳ ಪಿರಬತ್ತನ ಮಲ್ಪೆ ನನ್ನ ಬರಯಾಯಿ ಬೊಕ ವಿಶೇಷ ಪೂರ ಸಂಪತ್ನ ಬರೋಡು ದಾದ ವಿಶೇಷ ಅಂದು ಓ ಗೀತಾ ದಾದ ಮಾರ್ರೆ ಯಾಲ್ ಸತ್ಯ ಪಂಡಿನ್ಯ ವನಿತಾ ಆಲು ಕೋಡೆ ಅರಿಬಾರ್ದು ಇತ್ತಲ್ ಕಡೆರು ನೆನಪಿಜ್ಜಿಗೆ ಅಂಚ ರಾತ್ರಿ ಕಡೆ ನೀ ಸೋಬಾರಿ ಕಡೆನಾಗ ಒಂದು ಮೊಲೆಗೆ ಗೀತಾಗ ನೆನಪಾಯಿನಿ ಅದಾದ ಕೋಡೆ ಲಾಸ್ಟ್ ಬನ್ನ ವಿಷಯ ಅದಾದ ದಾಲಜ್ಜಿ ಅಜ್ಜಿಗೆ ಬರಲಿ ಅಜ್ಜಿ ಬರಡು ಅತ್ತೆ ಆಲ್ಗಿ ಎಡ್ಡೆ ಬಂತಿ ಮಾರ ಹರಿಗಡೆ ಗೀತಾ ಕುಟ್ಲನೇಕ ಗೀತಾ ಉಡುಪಿದಾಲ ಆಲ್ ಇತ್ತೆ ಪುನಿ ಬಾಂಬೆಡು ಅವನಿಗೆ ಗೊತ್ತಿಜ ಹೆಚ್ಚಿದ ಓ ಅಂಚನೆ ಐಕಿ ತಮಸೆ ಮಾಡ್ಬಿಡ್ಬೇಕ ದಾಲತ್ತು ಬಂದ ಬತ್ತನ ಕೇಳಿ ಆಯ್ತು ಗೀತ ಅಲ್ಲ ಬೆಸ್ಟ್ ಅಲ್ಲ ಕೈ ಎಡ್ಡುಂಟು ಕೈಗುಣ ಬಂದ ಬೇಗ ಬೈಗುಣ ಇನ್ನ ಯಾಪಲ್ಲ ಇವೆಂಡ ಆಪುನಿ ಹೌದಾ ಈಗ ಯಾನೀನು ಎಂಡು ಮನ್ಪುಜ ಫುಲ್ ಎನ್ನ ಎಲ್ಲ ಕಾಂಡೆ ಮುಟ್ಟಲ್ಲುಂಡು ಹೆಂಗೆ ಗೊತ್ತಿಜಪ್ಪ ಯಕ್ಷಿ ಗೊತ್ತಿಜಿಗೆ ಗೀತ ಬೊಂಬೈದ ಗೀತತ್ತು ವನಿತಾ ಗೀತ ವೇಣೂರು ನಮ್ಮ ರಿಕ್ಷಾ ಅಜ್ಜಿ ಅವು ಬೇತೇನೇ ಮಲ್ದಿನಿ ಈಗ ಗೊತ್ತಿಜ್ಜವ ಸತ್ಯ ಗೊತ್ತಿಜ್ಜೆ ಈಗ ಅಲ್ಡನೆ ಕೇಳಿ ಈಗ ಸುರುಕು ಥಿಂಕಿಂಗ್ ಬುಡ್ಲೆ ಕೊರ್ಪುನ ತಕ ನೀನೇ ನನಗೆಲ್ಲ ನೀನೇ ಮಾತು ನೀನೇ ಏನು ಮುಲೂಕಲ್ವೇ ಅಮ್ಮ ಒಂಚೂರು ಫ್ಯಾನ್ ತೆಕ್ಕಲ್ಲ ದಾಲ ಹಾಪು ತೆಕ್ಕಲ್ಲ ಯಾವ ಮುಲ್ಕ
ಯಾನ್ ಪಾಡಿಯ ಬೇಜಾರು ಜೊತೆ ಹೆಂಗೆ ಸೆಕೆ ಪುಂಡೈಕ್ ಬ್ಲೂ ಕೊರ್ಪುನ ಉಂತಾಳಿ ಇರೇಗ ಕಾಸು ತಿಕ್ಕಂಡ ಯೂಟ್ಯೂಬ್ ಬರ್ಪುಂಡದ ಹೆಂಗೆ ಬೈಜಿ ಮಾರೆಯ ಬತ್ತಲ ಕೊರ್ಪೇನ ವೈ ಟೆನ್ಷನ್ ಮಂಪುಜಿ ಶೋಭಕ್ಕ ಹಾಯ್ ವನಸಾಂಡಿ ನಿಕ್ಕೆ ಬ್ಲೂ ಬರ್ಚಾ ದೆಪ್ಪಡ ಸಂಪತ್ ಹಾಯ್ ಅಂದ್ ಯಾನ್ ಕಡೆನ ಬಂದರ ಅಪ್ಪ ಬರ್ಪುಂಡು ಅವೆಂಚೆ ಗೀತಾ ಹೆಂಗೆ ಕೊಂಚ ಪನ್ ನಾನು ಹೆಂಗೆ ಕೊಂತ ಬಂದ ದೀವೋಡೆಲ್ಲ ಕಡೆದು ಎಂಚರಪ್ಪ ಬರ್ಪುದು ಓಡು ಈಗ ದಾದ ಶೋಭಾ ಉಲ್ಟನಾ ಕೈಗುಣ ಅಡ್ಡುಂಟು ಗೀತನ ಶೋಭಕ್ಕ ಎನ್ನ ಒಂಜಿ ಯಕ್ಷಗಾನ ವಿಡಿಯೋ ಕಮೆಂಟ್ ಮಾಡಲಿ ಸಂಪತ್ ಎನ್ನ ಚಾನಲ್ ಒಂಜಿ ಪೋದು ಇರು ವಿಡಿಯೋ ಒಯ್ಕಾಂಡ್ರೆ ಒಂಜಿ ಕಮೆಂಟ್ ಮನ್ಪುಲೆ ಯಾನ್ ಇರಿಗೆ ಯಾನ್ ಕಮೆಂಟ್ ಅಂತದ್ದು ಕಮೆಂಟ್ ಯಾನ್ ಇರಿಗೆ ಸಬ್ಬ ಆಪ ಅದ್ರ ಬಗ್ಗೆ ಯಾನ್ ಇರ್ನ ವಿಡಿಯೋ ತೂಪೇವ ಶೋಭಕ್ಕ ಓಕೆ ಕೈ ಎಡ್ಡೆ ಉಂಡ ತಾಗಿತ ಬಾರಿ ಎಡ್ಡೆ ಕೈ ಅಲ್ಲ ಬಾರಿ ಕೈಗೂ ಉಂಡಲೇನು ಅಲ್ಲಿರೋ ಲೆತ್ತದವರ ಮೂಲು ಬಂದ ದೀಪಾವಡು ನೀವು ಅರ್ಜುನು ಶೋಭಾ ಅತ ಉಲ್ಲಾಲರುನು ದಾದಿ ಪೆಗ್ಗುಡೆ ಶೋಭಾ ಓಲಾಲು ಹೌದಾಯ್ ಗಂಜ ಪನ್ಪುನಿ ಇರಿ ಒಲ್ತಾರ ಮಾರೇ ಇರು ಏರಿಯಾ ಪೆರ್ಗುಡೆ ಎಂಕಲ ಜನ ಉಂಡು ಗಿವ್ ರೆಸ್ಪೆಕ್ಟ್ ಅಂಡ್ ಟೇಕ್ ರೆಸ್ಪೆಕ್ಟ್ ನೀವು ಉಲ್ಲಲ ಅರ್ಜುನ್ ವರಾಲ್ ಹೈಡ್ ಮಂತಾಲು ಬೊಕ್ಕ ಹೈಡ್ ಮಂತ್ ನೀರೇನು ದೆಪ್ಪು ಜಲಾಲು ಅಂಚ ಪನೊಚ್ಚು ಬೇತದಾಲ ಪಾತೆರ್ಲಿ ಅವು ಪೂರ ಬುರ್ಚವೆ ಪಂಡ ಮಾತೆರ್ಲ ಲೈವ್ ಉಡುಪುನ ಬೊಕ್ಕ ಅವೇನೇ ಪತನ್ ಬೇರು ಅವು ಮಾತ ಪಾತೆರ ಆಪುಜದೆ ಒಟ್ರಸಿ ಪನೊಡ್ಚಿ ಡಪ್ಪ ಎಂಚ ಬರ್ಪುನಿ ಅವು ಎಂಚ ಉರ್ಕ ಗೀತಡ ಕೇಳ್ನ ಸಂಪತ್ ಗೀತಡ ಕೇಳವ ಆ ಬಾರಿ ಎಡ್ಡೆ ಕೈಗುನ ಗೀತ ತಿಳಿಪುಂದಿಲ್ಲ ಗೀತಕ್ಕ ಒಂಜಿ ಬಾರಿಗೆ ಉಂಡು ಪೈ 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 ಕುಸಲಿಗೆ ಪೆರ್ಗುಡೆ ಅವು ಮತ್ತೆ ಪನೋಡ್ಚವೆ ಬೇತ ದಾದನದ ಪನ್ನೆ ತಿಳ್ತದ್ದು ಕುಸಲ ಹೆಂಗು ತಿಳಿಪ ತರಬೇನೆ ಶೋಭಕ್ಕ 4 ದಿನ ಅಂಡು ಮಂಡೆಂದೆತ್ತು ಬರಿಕಿದಿಲ್ಲ ನೀಡು ಮುರ್ಕದ್ದೆಪ್ಪುವರ ಸರಿಯಾಪ ಹೊರ ಮುಂಬೈ ಬಲೆ ಗೀತಾ ಗೀತಾ ಯಾಲ್ನೆಲ್ಲ ರಿಕ್ಷಾಡ್ ಪೋಯ ಬೊಂಬೈಗೆ ದೂರ ಪಾರ ಸೌಭಾಗ್ಯ ಮೆಡಿಸಿನ್ ಇಜ್ಜ ಬೇರಿ ಬೇರಿ ಪೋಟಿ ಈ ರಿಕ್ಷಾಡ್ ಬಲ ನೀನು ಕಂಕನ ಬಾರ್ದು ಬೇರಿ ಗುದ್ದರೆಜ್ಜ ಗುಜು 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 ಬಂದ ಬರ್ಪುಂಡಿಗೆ ಅವೆಂಚ ಸೌಂಡ್ ಬರ್ಪುಂಡಾಯ ಗೀತಾ ಅಲ್ಲ ಶೋಭಾ ಅಲ್ಲ ಬಂದ ಬನ್ನಾಗ ಗುಜು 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 ಬರ್ಪುಂಡಿಗೆ ವೆಂಚ ಬಂದಾಗ ಕಲಿ ಜಾಸ್ತಿ ಪಾಟ್ಲೆ ಬೇಗ ಊರ್ಕೊಂಡು ಹಾಲು ಕಲಿ ಬಾಡು ಜಲ್ ಅಲ್ಲ ಅಂಚರಿ ಗುಜು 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 ಬರ್ಪುಂಡಿಗೆ ಅಲ್ಲಿ ಪಾಪ ಮಾರ ತರ ಬೇರೆ ರೆಸ್ಪೆಕ್ಟ್ ಕೊಟ್ಟು ಮಾತಾಡಿ ಲೈವಲ್ಲಿ ಹೌದು ಎಸ್ ಕಾಂಡೆ ಅಂಚೆನೆ ಸೌಂಡ್ ಬರ್ಪುಡು ಅವಾಲೆ ಗೀತದೆ ಅಲ್ಲ ಬಂದ ಅಂಚೆನೆ ಅತ್ತೆ ಶೋಭಾ ನಿನ್ನ ಬಂದದ ಸೌಂಡ್ ಎಂಚಯ ವನಿತಾ ನಿನ್ನ ಬಂದದ ಸೌಂಡ್ ಎಂಚ ಗೀತ ಲಕ್ಕನ ಗುಜು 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 ಬರ್ಪುಡ ಬೆಚ್ಚ ನೀರು ಕಟ್ಟುವರಾರು ಎಂಚು ಗುಜು ಗುಜು ಕುಂದವ ಉದಿಯ ಹಾಲು ಭಯಂಕರ ಹಾಲು ಚೆನ್ನಯ್ಯ ನಾಗರಾಜ್ ಹಾಯ್ ಒಂದು ಲೈಕ್ ಕೊಡಿ ಆಯ್ತಾ ಚೆನ್ನಯ್ಯ ಜಾಸ್ತಿ ಪುಲಿ ಆಂಡ ಬೇಗ ಗುಜು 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 ಒಲೆ ಮರಳು ಒಲ್ಲ ಉಂಟಾ ಅಂದಾಗಿತ್ತ ದಾದ ನಿನ್ನ ಗುಜು ಗುಜ್ಜು ಎಂಕ ತೂ ಬಂದ ಮರ ಎಂಕ ಯಾನ್ ಬರ್ಪೆ ಎಂಕ ನಿನ್ನ ಗುಜು ಗುಜು ಎಂಕಿಲ್ಲ ಬತ್ತನ ಮಂತ್ ಕೊರವಾಗಿದ್ದ ಗುಜು ಗುಜು ಬಂದದ ನಮಸ್ಕಾರ ಗೆಳೆಯರೇ ಬನ್ನಿ ಅಂಚಪೂರ ಪುಜಿಮಾರ್ ಹೆಂಗ್ ಗೊತ್ತಿಜ್ಜಿ ಎಂಕ್ ಗೀತ ನಡೆ ಪೋಡು ನಾಲ ಬೋತು ನಾವಾಡು ಗೀತಾ ಹೆಂಗ್ ಗೊತ್ತಿಜ್ಜಿ ಎಂಕ್ ನಿನ್ನ ಗುಜು ಗುಜು ಬಂದ ಹೆಂಗ್ ಗೊತ್ತುಗೋಡು ಶೋಭಾ ನಿನ್ನ ಗುಜು ಗುಜು ಬರ್ಪುಂಡ ಬಂದ ಎನ್ನ ಚಾನಲ್ ಸಪೋರ್ಟ್ ಮಲ್ಪುಲೆ ಮಾತೆರ್ಲ ಶಿವಪ್ರಸಾದಿರೆ ಚಾನಲ್ ಉಂಡಾ ಚಾನಲ್ ಇತ್ತಿನಾಕುಲ್ ದಯದಿದ ಐನೂದೇದ ಮಿತ್ತು ಸಬ್ ಇತ್ತಿನಾಕುಲ್ ಪನ್ಲೆವ ಮೇಡಮ್ ನೀನು ಎಲ್ಲಿ ಲೈವ್ ಮಾಡ್ತೀರಾ ನಾನು ಮನೆಯಲ್ಲಿ
ಇದು ನನ್ನ ಮನೆ. ನಾನು ಮನೆಯಲ್ಲಿದ್ದೇನೆ, ಮನೆಯಲ್ಲಿ ಕೂತ್ಕೊಂಡು ಮಾಡ್ತೇನೆ. ಮಂಗಳೂರಲ್ಲಿ ಆಯ್ತಾ ಚಾನಲ್ ಯಾನ್ ಬ್ಲೂ ಕೋರ್ಡ್ ಆಪಲ್ನೆ ನಮ್ಮ ಮೇರೋಲೇರು ಅವು ಕನ್ನಟಿ ಗುಜು ಗುಜು ಎಂಚಿನ ಗುಜು ಗುಜ್ಜ ಓಡ್ಯಾ ನಿನ್ನ ಕತ್ತಿ ಬಿಸಲೆ ಬರೋ ಓಡು ಯಾನ್ ತೋಜೆ ಪೋಡ ತಲ್ವಾರು ಕೊರ್ಲೆ ಎನ್ನ ಚಾನಲ್ಗೆ ಇರು ಮನ್ಪುಲೇವೆ ದಾದ ಬಂಡ ಕಮೆಂಟ್ ಮಾಡಲಿ ಯಾನಿರೆ ಸಬ್ಸ್ಕ್ರೈಬರ್ ಆಯ್ಜಿನ ಯಾನಿರೆ ಸಬ್ ಮನ್ಪು ಈರ್ಲ ಮಾತ್ರ ಎನ್ಕ್ ಸಬ್ ಮನ್ಪುನ ಮದ ಪುಡ್ಚಿ ಒಂಜಿ ಪಾಡ್ಲೆ ಅಂಚ ತಜಪಾಯರ ಆಪುಜಿ ಬೊಕ ನಿಕುಲು ಅಂಚೆನೆ ಮಲ್ಪಾರು ಎಂಕ್ ಕೇನೊಂದಿತ್ತನ್ಯಾ ಒಂಜಿ 3 ಗಂಟೆನಗ ರಾತ್ರಿಡು ಗೀತನಾಲ್ತ ಗುಜು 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 ಪನ್ಪುನು ಯಾನ್ ಎನ್ಯವರ ದಾದನ ಆದಿಪ್ಪು ಬಂಡದು ಕೊರಿಯಾವೆ ಪ್ರಕಾಶನ್ನ ಏರ್ ಬ್ಲಾಕ್ ಮಲ್ತೀನಿ ಪ್ರಕಾಶನ ಬ್ಲಾಕ್ ರಂಜು ಬಂತೀನಿ ಸಬ್ಸ್ಕ್ರೈಬ್ ಮಾಡಿದ್ದೇನೆ. ಆಯ್ತಾಯ್ತು, ನಾನು ಮಾಡ್ತೇನೆ ಆಯ್ತಾ. ಒಂದು ಕಮೆಂಟ್ ಹಾಕಿ. 6 ಮುರಾನಿ ಪ್ರೀತಿ ಐಡಿ ಬತ್ತಿತ್ತೇರು ಕೇನ್ನ ತೆಡಿಲು ನಿತ್ತ ತೆಡಿಲುಂಡ ಬರ್ಸೊಡ್ಡ ನಿಕಲಜ್ಜಿ ಸೊಬಕ ಈ ಲೈವುಡು ದಾಲ ಪಂಡ್ರೆ ಬಲ್ಲಿ ಮಾತಾ ಕುಸಲ್ ಪಂದು ತಿಳಿಪೇರು ಬಾಯ್ ದಾದಯ್ಯ ಸೊ ಯಾಕ್ಷು ಎಂಕ್ಲು ಕುಸಲ್ ಪಾತಿರ್ನತ ಎಂದಾದ ಪಾತಿರ್ಜಿ ಅಂದಾದ ಬಂದಲು. ಹಲೋ ಮ್ಯಾಮ್, ಹಲೋ ಆರ್ಕಿ ಗೊತ್ತಾನ ಆಯ್ಗು ತರಬೇನೆಗು ಈರು ಪನ್ನಿ ಬೇಜಾರು ಎಬೇ ಅವೊಂಜಿ ಆತು ಮಲ್ಲ ಬೇಜಾರ ತರಬೇನೆ ಅಂಡ ತರೆಂದೆತ್ತದು ನೀರುಡು ಬಾರ್ದವ್ರ ಮುರ್ಕದೆಪ್ಪು ಬಂಡೆ ಅವೊಂಜಿ ಬೇಜಾರ ಮಾರ ಇಕ್ರೆ ಕುಸಲಿಜ್ಜ ಬೊಕ್ಕ ದಾದ ಕರ್ಮಯಿ ತೆಲಿಪುನಿ ಕುಸಲ ಅಂಡ ನಿಕ್ಲೇಗು ಅಂಡ ಎಣ್ಣ ಬೊರ್ಚಿ ಕರ್ಮನ ತಿಲಿಪುನಿ ಐಟು ತೆಲಿಪುನೆಕ್ ದಾದಂಡು ಮಾರೆ ಐತೆ ಸೋಪ ಪನ್ಪಾಲು ಎಂಕ್ ತರಬೇನೆ ಆಪುನು ಎಂಕ್ ಬೆರ್ದು ಮಂಡದೆತ್ತು ಬರಿಕದಿಲ್ಲ ಬಂಡದು ಐಟು ತೆಲಿಪುನ ಅವಡು ಬೇಜಾರು ಆಪಿನಾಗ ದಾಲ ಇಜ್ಜೆ ಇಟ್ಟು ಬೇಜಾರು ಗೊಂಜಿ ಮರ್ದುಂಡು ಪನ್ನೋಡ ಪನ್ ಎನ್ನ ಅನ್ಬ್ಲಾಕ್ ಮನ್ಪುಲೆ ಓ ಮಾರಯ್ಯ ನಿನ್ನ ಅನ್ಬ್ಲಾಕ್ ಯಾನಿಕ್ಕ ಅನ್ಬ್ಲಾಕ್ ಯಾನ್ ಬ್ಲಾಕ್ ಮಾಡ್ತಿಜಿಂದ ಯಾನ್ ಒಯ್ಟ್ ಈ ಒಂದು ಕೆಲಸ ಮನ್ಪು ಈ ಅವೇ ದುಮ್ಮದ ಐಡಿಡು ಎನ್ನೆಕ್ ಕಮೆಂಟ್ ಪಾಡು ಸ್ವಲ್ಪ ಚಾನಲ್ ಪೋದು ಕಮೆಂಟ್ ಪಾಡು ಯಾನ್ ಅವ ಅನ್ಬ್ಲಾಕ್ ಮನ್ಪರ ಆಪುಡ ತೂಕ ಅತ್ಯ ಸೋಬ ಒಂದು ಪೂರ ಬೇಜಾರು ಆಪಿನ ಸಂಗತಿಯ ಐತಿ ಏತೋ ಜನ ಮುರಣಿ ಎಂಕ್ ತರಬೇನೆ ಬನ್ನಿಕ್ ದಾದ ಪಡ್ಡೇರು ನಿಕ್ ದಾದ ಬೇಜಾರು ವರ್ಷದಿನವರ ಪನ್ನು ರಿಸ್ಪೆಕ್ಟ್ ಮಲ್ಪೊಡ್ಚಿ ಅಕ್ಷಿತ್ ಅತ್ತೆ ಹೆಂಗ್ ದಾದ ಪಂಡ ತರದೆತ್ತು ಬರೀಕದೆ ತೆಲಿಪುಜೇರ ಒಂಜಿ ಲೈವ್ ಬತ್ತಿಗ ತಮಸೆ ಪಾತೆ ತೆಲಿಪುಜೇರ ನಿಕ್ ತೆಲಿಕೆ ಮಾತ್ರ ಇಷ್ಟ ಇಜ್ಜ ಒಂಜಿ ಕುಶಾಲ್ ಇಜ್ಜ ತೆಲಿಪುನೆಲ್ಲ ಇಷ್ಟ ಇಜ್ಜ ಅದು ಎಂಗುಲ್ ಪಾತಾರೆ ಎಂಗುಲ್ ತೆಲಿಪತ ಎಂಗುಲ್ ಪಾತೇರ್ ನಿಕ್ ಇದ ಬೇಜಾರ್ ಮಲ್ಪುನು ಅಂದ್ ಹೆಂಗೆ ಎಂಗುಲ್ ಪಾತೇರ್ ತೆಲಿಪುನ ಯಾಕದಾಯ ಬೇಜಾರ್ ಆಪಿನಿ ಕಮೆಂಟ್ ಮಲ್ಪಾರ ಆಪುಜಿ ಆಪ್ಷನ್ ಇಜ್ಜಿ ಎನ್ನ ಚಾನಲ್ಗೆ ಮನ್ಪುಲ ಕೊರಂಗುದ ఆయన తరకు మాటోడుగే ಹೆಚ್ಚಿನ ಅವಸ್ಥೆ ಮಾರ ತೆಲಿಕೆ ಬೋಡಿ ಅಕ್ಕ ಲೈವ್ಡು ತೇಳ್ತೊಂದು ಕುಸಲ್ ಪಾತಿರ್ ನಿತ್ತನ ಮಾತ್ರ ತನ್ನ ಮಕ್ಳು ಒಂಜಿ ಮಾತೆಲ್ಲ ಬರ್ಪುನ್ ಲೈವ್ ಮುಕ್ಕಳ ಜಾಲಿ ಹಬ್ಬ ತೆಲಿ ಪಂದೆ ಮಂಗಲಕ್ಕ ಸೀರಿಯಸ್ ಆದ ಉಪ್ಪೆರೆ ನಡ್ದ ಅಪ್ಪುಜಿ ಹೆಂಗೆ ಸೀರಿಯಸ್ ಆದ ಉಪ್ಪೆರೆ ಗೊತ್ತೇ ಜವ್ ಸೀರಿಯಸ್ ಟೈಮ್ ಮಾತ್ರ ಸೀರಿಯಸ್ ಉಪ್ಪಡು ಬಕ್ಕ ಎಂಕ್ ಇಂಚ ಬತ್ತಿನಕಲ್ ಎಂಕ ಪಾತಿರದಕುಲ ರಾಪುಲ್ನೆ ಜಾನ್ ಕುಸಲ್ ಪಾತಿರಂದೆಪ್ಪ. ಹಾಯ್ ಶೋಭಕ್ಕ, ಅವರ್ಯು ಗೀತಕ್ಕ ಬುರ್ಚಿ ಮಾರ್ರೆ ಆಯ್ ತಗಡು ಬೆಚ್ಚ ಆಯ್ದು ಹತ್ತು ಬಂಡಿನಿ ಅಲ್ಲಿ ಬಾಕಿ ದಕ್ಲಿಕ್ಕೆ ತರ ಬೇನಾಯಕ್ ಬೈನಿ ಅಲ್ಲಿ ಪುದರ್ದೆತ್ತದ ಯಕ್ಷಿತಿಗೆ ನೆತ್ತ ಪೀ ಮುಟ್ಟಲ್ಲಂದು ಪಂತಿಜಲ್ಲ ಅಲ್ಲಿ ಬಂಡಿನಿ ತರಬೇನಿಗೆ ಏರೆಗಾಂಡ್ಲ ಮರ್ದಿತ್ತು ನಾ ಬನ್ನಿ ಆಯ್ದಾಯ ಬೆಚ್ಚ ಅವಡು ಮುಲ್ಪ ಕಾಮಿಡಿ ಜಾಸ್ತಿ ಅಂದು ಐ ಆಮ್ ಫೈನ್. ಜೀವನದಲ್ಲಿ ಖುಷಿ ಬೇಕು, ಅದೇ ಜೀವನ. ಓಕೆ, ಹೌದು ಹೌದು ಗೀತಾ, ನೀನು ತುಂಬ ತಿಳ್ಕೊಂಡಿದ್ಯಲ್ಲ.
ಯಾನ್ಲ ಹೊರ ಹೊರ ಆಪೆ ಸೀರಿಯಸ್ ಅವು ನಮಕ್ ದಾದಾನ ಕಮೆಂಟ್ ಬತ್ತನ ಒಂದು ಸೀರಿಯಸ್ ಅವು ಬೊಕ ಬಾಕಿ ಟೈಮ್ ದಾಯಿಗೆ ಪ್ರತಿ ಒಂಜಿಗೆ ಸೀರಿಯಸ್ ಬಂದು ದಾದ ಎರಡು ಬನ್ನಿ ಈರುವರ ಮೇಡಮ್ ನಾಗವಲ್ಲಿ ತೆಲಿಪುಲಕ ಅವರ ಜೋರು ತೆಲಿಪುಲೆ ಮೇಡಮ್ ಯಾನ್ ಇತ್ತೇವಿನಿ ನಾಗವಲ್ಲಿ ತೇಳ್ತಡ ಇತ್ತ ಲೈವ್ ಪೂರ ಗೀತ ಅಂತೂ ಪೋಡಿದ ಒಲಿಪಾಲ್ ಕಾರ್ತಿಕ್ ಗೌಡ ನೈಸ್ ಥ್ಯಾಂಕ್ ಯು. ಇಲ್ಲಿ ಏನೋ ಸಮಸ್ಯೆ ಇದೆ, ಇಲ್ಲಿ ಎಲ್ಲಾದರೂ ಕೂಡ ಸಮಸ್ಯೆ ಉಂಟು ಸ್ವಲ್ಪ. ಕಾರ್ತಿಕ್ ಗೌಡ ಹಾಯ್, ಲೈಕ್ ಕೊಡಿ ಆಯ್ತಾ ಕಾರ್ತಿಕ್ ಗೌಡ, ಯಾರಕ್ಕೆ ಲೈಕ್ ಕೊರ್ಲಾ ಇತ ನಮ್ಮ ರಂಜು ಇತ ಬ್ಲಾಕ್ ಮಂತೀರ್ ಪಾಪ ಆಯೆ ಏತು ಬ್ಲಾಕ್ ಮಂತನಲ್ಲ ಪಾಪ ಕುಟುಂಜ ಐಡಿ ಬತ್ತದು ಎಂಕಲ ಪಾತಿರಂದಿಲ್ಲ ಆಯ್ಗ ಅಂಚನೆ ಮಿನಿ ಬೆಚ್ಚ ಇತ್ತದು ನೈನಿ ಬತ್ತದ ಈತು ಲೈವ್ ಬತ್ತ ಪಾತಿರ್ರೆ ಗಿಜ್ಜಿ ಗೊತ್ತಾ ನಾಯೆಲ್ಲ ತಮಾಷೆ ಪಾತಿರು ನಮ್ಮಲ್ಲ ತಮಾಷೆ ಪಾತಿರುವ. ಪ್ಲೀಸ್ ಪ್ಲೀಸ್ ಏ ಮೇಡಮ್ ಹೊರದೆಲಿಪಲೆ ಎಗ್ ಕೋಪ ಬತ್ತರ ನಾಗವಲ್ಲಿ ಆಪೆ ಅಂದಂದು ನಿನ್ನ ಕಂಡ ಜ್ಞಾಪಕ ಪಂಪಿನತ್ತ ರಾರಾ ಸರಸಕು ರಾರಾ ಈಗ ಕೇಂದ್ರ ನವ್ವಿ ಯಾಂಬೋಬೆ ಬಾಯ್ ದಾದ ಶೋಭ ಇಂಚಮ್ಮನ್ ಪೇರ ಉಂಡಾ ಶಾರ್ಟ್ ವಿಡಿಯೋ ಕಮೆಂಟ್ ಪಾಡ್ಬೆ ಓಕೆ ಓಕೆ ಸಂಪತ್ ಪಾಡ್ಲೆ ಅಂದ ಗೀತ ಬೊಕ ಮೊಲು ನಾಗವಲ್ಲ ಕಣ್ಣನಿ ಪನ್ಪುನು ರಾರಾ ಸರಸಕು ರಾರಾ ಅಪ್ಪಗ ಬಾರಿಟ್ಟು ಜೋಕುಲು ಪನ್ಪುನು ಅಲ್ಲ ಅಲ್ಲೇ ತೂಲೆ ಪಪ್ಪ ಇನ್ನ ಎನ್ನ ಅಮ್ಮ ನಾಗವಲ್ಲಿ ಆತಿನ ಸುರ್ಪತುಲೆ ದಾದ ಶೋಭಾ ದಾನೆ ಶೋಭಾ ದಾಯಿಗೆ ಶೋಭಾ ಪೋಪಿನಿ ಕೇಶವ ಕೇಶವ ಓ ಒಂತೆ ಪುರ್ತಾವಡು ಸರಕುರಾರ ಬಕ್ಕಾತ ರಾತ್ರಿ ಸರಸಕುರಾರ ಇರು ಏಪ ಮಾರ ನಾಗವಲ್ಲಿ ಆತೀನಿ ಯಾನತ್ ಗೀತಾ ಮೇಡಮ್ ಓ ಬಕ ಪಿ ಪಿ ಮುಟ್ಟಲ ಪಂಡ್ರೆ ಅಲ್ಲಿ ಏರು ನಾಯಿ ಯಕ್ಷಿತ ಜಾಸ್ತಿ ಅಂಡ್ ನಿನ್ನ ಜಾಸ್ತಿ ಅಂಡ ಅಲ್ಲಿ ನಿಕ್ಕ ಪಂಡಿನತ್ತು ಗೀತಾ ಒಟ್ರಸಿ ಪಾತೆ ರೊಡ್ಚಿ ಒಟ್ರಸಿ ಪಾತೆ ರುಚಿ ಯಕ್ಷಿತ್ ನಿಕ್ಕ ಕುಸಲಿತ್ತನ ಮಾತ್ರ ಬಲ ಈ ಗಾತಿ ಮಾತ ಎಂಕುಲು ಎಂಕುಲು ಪಾತೇರ್ ನೀನು ಈ ಸೀರಿಯಸ್ ಅದು ಮನ್ಪುನಾಂಡ ಯಾ ಸತ್ಯನೇ ಬನ್ಪೆ ಬುರ್ಚಿ ಅರ್ಥ ಅಂಡ ಬರ್ಪಿನಿ ಸೀರಿಯಸ್ ಮನ್ಪುನು ಸೀನ್ ಕ್ರಿಯೇಟ್ ಮನ್ಪುವ ಆಲ್ ಎಂಕ್ ಪಂಡಿನಿ ತರಬೇನೆ ಅಂಡ ಒಂಜಿ ಮರ್ದುಂಡಕ್ಕ ಆಯ್ತಾ ಪೀ ಮುಟ್ಟ ಯಕ್ಷಿತ್ ಈ ಪೋದು ಪೀ ಮುಟ್ಟಲ ಬಂದು ಪುದರ್ ದೆತ್ತದ ಪಂಡಲ ಇಜ್ಜತ ಅವು ದಾಯಿಗ್ ನಾಯಿ ಕುಯ್ ಪನ್ಪುನಿ ಇಷ್ಟೇ ಜನ ಬರೋಚಿ ಯಕ್ಷಿತ್ ಪೊಕ್ಕಡೆ ಜಿಂಡಲ ಅಂದಿಯ ಪೊಕ್ಕಡೆ ಸೀನ್ ಕ್ರಿಯೇಟ್ ಮನ್ಪುನ ಬತ್ತದು ಇನ್ನ ಮೂಜಿನೇರ್ದು ಬಾಲ ಬರ ತೊಟ್ಟಿಲ್ದು ಐಕ್ರಟ್ಟು ರಾರಾ ಎಡ್ಡ ಮುಂಚಿ ಸಾರಾ ಈ ಏರು ನಾಯಿ ಯಕ್ಷಿತ್ ನಿಕ್ಕ ದಾದ ಅಂಡ್ಯಾ ಈ ಏರಿಯಾ ನಾಯಿ ಎಂಕ್ ಪಂಡ್ರೆ ಹಲೋ ಯಕ್ಷಿತ್ ಅಲ್ಲಿ ನಿಕ್ಕ ಪಂತಿಜಲು ಒಂದು ಜಾಗ್ರತೆ ಡುಪ್ಪು ಪಕ್ಕಡೆ ಪೊನ್ನುಲ ಬೈಡಿಕೇಂದ್ರ ಕೊಡ್ಚಿ ಥ್ಯಾಂಕ್ ಯು ಬಟ್ ನಾನು ಬ್ಲಾಕ್ ಮಲ್ತಾರೆ ಬಟ್ ಯಾನು ಇಂಕ್ರೇಟ್ ಯಾನು ಏಪ್ ಬ್ಲ್ಯಾಕ್ ಕಮೆಂಟ್ಸ್ ಪಾಡಿಜಿ ಏರಿಯಲ್ನು ನೆನಪಿನ ಐ ಡಿ ಕ್ರಿಯೇಟ್ ಮಲ್ತೆ ಬತ್ತೆ ಓಕೆ ಥ್ಯಾಂಕ್ ಯು ಅವ್ರಿಗೆ ಹೈಡ್ ಮಲ್ತದು ದಕ್ಕೊಡ ಮುಲ್ಪ ಗಲಾಟೆ ಬೊರ್ಚಿ ಓಕೆ ಸಂಪತ್ತು ಹಾಯ್ ಐಡಾಂಡು ದಾದೇನ ಐಡಾಯಿನಿ ಹತ್ತು ಶೋಭಾ ದಾದೆಯ ಇಂಚ ಅಂಚ ಮಾತ ಪಾತೇರ್ನು ಆಯ್ಕೆ ಬಂಡಿನ ಐತೆ ಅಲ್ಲಿ ಅಲ್ಲಿ ಗೀತೆ ಎಂಟ ಪಾತಿರಂದು ಅಲ್ಲಲು ಆಯ್ ಮಲ್ಲ ಜಂತಲಕ ನಾಯಿ ಕೀ ಬನ್ಪೆ ಬೆಚ್ಚದಲಕ ಆಯ್ ಬರ್ಪಿನೇ ಗಲಾಟೆ ಮಲ್ಪದು ಪೋಪೆ ನಿನ್ನಡೆ ಏರು ಪಂಡೆಯ ಕುರ್ತೆಯಲ್ಲಿ ನಿಕ್ಕು ದಾದಂದು ಗೊತ್ತಿಜ್ಜಿ ಆಯ್ ಸೀರಿಯಸ್ ಎಪ್ಪನ ಆಯ್ ದಾದ ತಗಡು ಬೆಚ್ಚ ಲಕ್ಕನಾಗ ಮಂಡೆಗೆ ತಾಗದು ನಂದಾಯಗ ಪಿರ ಮಂಡೆಗೆ ಲಕ್ಕೊಂದು ಮನ್ನ ಕಾಂಡೆ ಮಂಡೆ ತಾಗಂಡ ಗೋಸ್ಟ್ ಮಂತ್ ಜನ ಯಾ ಪಂಡೆ ಶೋಭಾ ಬ್ಲೂ ದೆಪ್ಪೆ ನಾಯಿ ಮಸ್ತ್ ಕಿರಿಕಿರಿ ಮನ್ಪೆ ಆ ಯಕ್ಷಿತ್ ಅತ್ತ ಅಂಚಾಂಡ ಆ ಯಕ್ಷಿತ್ ಅತ್ತ ಆಯ್ ಪೊಕ್ಕಡೆ ಸೀನ್ ಕ್ರಿಯೇಟ್ ಮಾಡ್ತಾ ಬರ್ಪಿನಿ ಸರಿ ಇತ್ತೇವೆ ಯಕ್ಷಿತ್ ಅತ್ತವು ನಾನು ಬ್ಲೂ ದೆತ್ತೆ ನನ್ನ ಬ್ಲೂ ಪಾರ್ದು ತಿಕ್ಕಿನಕ್ಲಿ ನೈಡ್ ಮನ್ಪುನ ಬುರ್ಚಾಯ್ ದುಂಬು ಸರಿ ಇತ್ತೆ
ಅಕ್ಕ ಯಾನ್ ಪೋವಡ ನಾನು ಐಡ್ ಮಲ್ಪರ ಯಾ ಮಲ್ಪುಜ್ಜಿ ನಾನು ಐಡ್ ಯಾಂದಾಯ ಮಲ್ಪೊಡು ಯಾನ್ ಆಯ್ನ ಯಕ್ಷಿತನ ಐಡ್ ಒಂದು ದೆತ್ತ ಯಾನ್ ಬ್ಲೂ ದೆತ್ತ ಶೋಭಾ ಯಾನ್ ಯಕ್ಷಿನ ಬ್ಲೂ ದೆತ್ತವ ಯಾನ್ ಯಕ್ಷಿದ ಬ್ಲೂ ದೆತ್ತ ಸರಿದೆ ಸರಿ ಇಜನೆಲ್ಲ ಬ್ಲೂ ಅಟ್ರಾಸಿ ಕೊರಂಪೋಂಡ ಎಂಗ್ಲೇಗ್ ಪ್ರಾಬ್ಲಮ್ ಶೋಭಾ ಫೇಕ್ ಆದಿಪ್ಪು ಆದಿಪ್ಪು ಬ್ಲೂ ಕೊರೋಡು ಚಿಜ್ಜಿ ಕೊರ್ಪು ಜಾನು ಫೇಕ್ ಅತ್ತು ಯಾನೆ ಪೋಪೆ ಬಾಯ್ ಗೀತಾ ಉಂತಲೆ ಅವೇರು ನೀರು ಐಡ್ ಮಾಡ್ತೀನ ಶೋಭ ಏರಿಯಾ ವೈಡ್ ಮಾಡ್ತೀನಿ ಅದ ಮನಸ್ ಮಾಡ್ಬೇಕ ಐಡು ದೆಪ್ಪಲೆ ಐಡು ಮಲ್ಪೊರ್ಚಿ ಅವು ಏರು ಮಂತೀನಿ ಯಾ ಮಂತಿಜಿ ಅವು ಏರು ಇಜ್ಜಿನಲ್ಲ ಅವ ಆಯ್ನೇನ ಆಯ್ನ ಐಡ್ ಆಯ್ನ್ಯಾ ಆಯ್ನ ಏರನ್ ಐಡು ಆತಿಜೆ ಯಾ ಡಿಲೀಟ್ ಮಂತಿರ್ ಮೆಸೇಜ್ ತೆಪ್ಪರೆ ಆಪುಜಿ ಅವು ಐಡು ಶೋಭ ಹೆಂಗ ತೆಪ್ಪರೆ ಆಪುಜಿ ದಾದ ಅಂಡು ಮೇಡಮ್ ಆಯ್ಗೆ ದಾದ ಸುರು ಅಂಡು ಆಯ್ ಅಂಚೆನೆ ಹೊರಾರ ಸಾರಿ ನನ್ನ ತಮಸೆ ಮಲ್ಪುಜಿ ಪಾತೆರಿಯ ಏರ್ ದಾದ ಪಂಪೆರಿ ಅಂತುಪ ಅನ್ನ ಇಡ್ ಮನ್ಪ್ಲೆ ಏರ್ ಮಂತಿನೇರ ನಾ ಐಡ್ ಮಂತಿನ ಪ್ಲೇರು ಬ್ಲೂ ಕೊರ್ದು ದಾದ ಅಡ್ವಾಂಟೇಜ್ ಉಂಡು ಇರಿಗು ಕೆಲವೇರಿಗೆ ಆಪುಜಿ ಕೆಲವೇರಿಗೆ ಆಯ್ಗೆ ಒರಿಯಾಗ ಆಪುಜಿ ಬಕ್ಕ ನೆಟ್ಟಿತ್ತಿನಕ್ಲು ಮಾತ ಎಡ್ಡ ಪಾತೆರ್ವೇರು ಈ ಟೆನ್ಷನ್ ಮನ್ಪೊಚ್ಚಿ ಅವಿರಿಗು ಬ್ಲೂ ಕೊರ್ನಿ ಅಕುಲು ದೆತ್ತಿನಿ ಅವು ಏರು ಆಯ್ನು ಹೈಡ್ ಮಲ್ಪ ರೈಡರ್ ಏರಿ ಆಯ್ ಅವು ಏರಿ ಹೈಡ್ ಮಂತೀನಿ ಸಂಪತ್ ಹೈಡ್ ದೆಪ್ಪುಲೇವಾ ಸಂಪತ್ ಅರೇನ ಯಕ್ಷಿತನ ಐಡು ದೆಪ್ಪುಲೆಗೆ ಭಾಗ್ಯ ಎನ್ ಹಾಯ್ ಸಂಪತ್ ಐಡು ದೆಪ್ಪುಲೆ ಅರೇನು ಯಕ್ಷಿತನ ಐಡು ದೆಪ್ಪುಲೆ ಯಾನು ಒಂಜಿ ಪನ್ಪೆ ಆಯೆ ದುಂಬುದ ಬರೊಂದಿತ್ತೆ ಮುಲ್ಪ ಹೈಡ್ ಮಲ್ಪೆರೆ 1000 ಜನ ಉಳ್ಳೇರಿ ಯಾಲ್ನ ಪೋಪೆ ಇಲ್ಲೇ ಎಂಕಲ್ ಪೇರೆ ಬಾಯ್ ದಾದೆ ಮಾರೆ ನಿಕ್ಕಲ್ನ ಏಪಲ ಲಡಾಯಿ ಎಂಕಲ್ನ ಏಪಲ ಲಡಾಯಿ ಇಜ್ಜಿ ಬ್ಲೂ ದಾಯಿಗ್ ಕೋರ್ಪುನಿ ಸಂಪತ್ ಐಡು ದೆಪ್ಪುಲೆ ಯಕ್ಷಿತ್ ಐಡು ದೆಪ್ಪುಲೆ ಸಂಪತ್ ಹನ್ನೆರಡು ದೆತ್ತೇರು ಆಯ್ ಬಕ್ ಒಟ್ರಾಸಿ ಪಾತೆರ್ವೆ ಮಾರ್ರೆ ಒಂಜಿ ಚೂರು ಎಂಕುಲು ಆಯ್ಗೆ ಎಂಕುಲು ತೆಲ್ತುಂಡ ಪಾತೆರ್ಂಡ ಪೂರ ಆಯ್ಗ ಆಪುಜಿ ಕೋಪ ಬರ್ಪುನಿ ಆಯೆ ಏತುಲ ಬತ್ತದ ತಮಸೆ ಪಾತೆರೊಲಿ ಎಂಕುಲು ಪಾತೆರ್ ಪೆಟ್ಟಿಗೆ ಗರ್ವ ಬರ್ಪುಂಡು ಭಾರತ ಸರ್ಕಾರ ಉತ್ತಮ ಲೈವ್ ಯೂಟ್ಯೂಬ್ನಲ್ಲಿ ನೀಡಿದ್ದಕ್ಕೆ ಭಾರತೀಯವರಿಗೆ ಪದ್ಮಭೂಷಣ ಪ್ರಶಸ್ತಿ ಕೊಟ್ಟಿದೆ ಅಲ್ಲ ಶೋಭಾ ಬತ್ತೀನಿ ಯಾನ್ ಪೋಪೆ ಮಾರ್ರೆ ಉಂತಲೆ ಮಾರ್ರೆ ಈಗ ದಾದೆ ಶೋಭಕ್ಕ ಇರ್ನ ಚಾನಲ್ ಮ್ಯಾನೇಜರ್ ಓಲ್ಲೇರು ದೀತೆ ದೆತ್ತೆ ದೆಪ್ಪುಲೆ ಆಯೇ ಇತ್ತೆ ಅಂಚ ಆತಿರ್ದು ಮಂಚ ಎತ್ತಿಜೆ ಇತ್ತೆ ಪೂರ ಬೆಚ್ಚನೆ ಪಾತಿರ್ನಾಯ್ ಒಂಜಿ ಪಾತೆರ್ನಗ ಕುಸಲ್ಪ ತರಬೇನೆ ಅಂಡ ಮನಿ ಪಂದ ಜಪ್ಪರೆ ಆಪ್ಜ ತರಬೇನೆ ಪೋದಾಗ ಬರ್ಪುನು ಒಂಜಿ ಮರ್ದ ಪರ್ಲ ಪನ್ಪುನಿಕ್ಲ ಐಕ್ ಬೆಚ್ಚಾಪುಂಡ ಒಟ್ರಾಸಿ ಪಾತೆರ್ನ ಐಕ್ ಪನ್ನೆ ಅವು ಗುರ್ದು ಮುಲ್ಪ ಇನಿ ಬತ್ತಿನಕ್ಕುಲು ಐದು ಮಲ್ಪೆರೆ ಡ್ರೆಸ್ಕೊನಿ ಆಯೆ ಏರ್ಲ ಸಂಪತ್ತು ಇತ್ತೆ ಬತ್ತ ಅಲ್ಲಂದುವೆ ಆಪುಜ ಕಜೋಗಿಜ ಒತ್ತೆ ಪಂಡ ಈ ಅಂಚ ಪಾತೆರಂದಿಲ್ಲ ಸಂಪತ್ ಸಾರಿ ಅಕ್ಷಿತ್ ಬೆಚ್ಚನೀರು ಮಂಡಿಗೆ ಮೇಪುರು ಆರ್ಕೆ ದೆಪ್ಪು ದೀಪು ನಾ ಯಕ್ಷಿತ್ ನಿಕ್ ತರಬೇನೆ ಪಂಡತ ಎಂಕು ತರಬೇನೆ ಪನ್ನೆಕ್ ನಿಕ್ ತಿಳ್ತಿನತ್ತು ಒಂಜಿ ಈ ಲೈವ್ ಒಂಜಿ ತರಬೇನೆ ಅತ್ತ ಈ ಲೈವ್ ಬರ್ರೆ ಬಲ್ಲಿತ್ತಿನತ್ತ ಜೈದೊಲಿತ್ತಿನತ್ತ ನಿಕ್ ಇಲ್ಲಾಡು ಅತ್ತ ಮಾರ ನಿಕ್ ಬೋಡನಗ ಮಾತ್ರ ಈ ಕುಸಲ್ ಪಾತಿರುವ ನಿರ್ಜಾಸ್ತಿ ಎಂಗುಲ್ ಕುಸಲ್ ಪಾತಿರ ನಿಕ್ ಬೆಚ್ಚಾಪುರಿ ಅಂಚ ಮಾತ ಮನ್ಪರ ಬಲ್ಲೆ ಯಕ್ಷಿತ್
ಎಂಕುಲು ಮಾತ ಒಂಜೆ ಗೊತ್ತುಂಡ ಎಂಕುಲು ಬಕ್ಕ ಏರು ತಮಾಷೆ ಪಾತೆರ್ನ ಎಕ್ಕಲ ಎಡ್ಡೆ ಆಯ್ತಾ ಎಂಕುಲು ದಾದ ಮಲ್ತಂದು ಲೈಕ್ ಮುಲ್ಪ ಏರ್ನ ಹೈಡ್ ಮಲ್ಪೊಡ್ಚಿ ಜಾಸ್ತಿ ಬೆಚ್ಚ ಆದರೆ ಅಲೆ ಬರೋಡು ಸಂಪಾಪುಂಡು. ಹಾಯ್ ಸೋಬಕ್ಕ ಅತ್ತ ಯಾನು ಅಂದತ್ತ ಸೋಬ ಪನ್ನಿ ಆಯ್ಕೆ ತರಬೇನಾಂಡ ಬರ್ರೆ ಬಲ್ಲಿತ್ತು ಅವಳ ಕುಸಲ್ ಪಾತಿರ್ನ ಐಕ್ಲ ಯಾಂಕಿ ಅನ್ನಡ ಏತು ಕುಸಲ್ ಪಾತಿರಂದಿಲ್ಲೇರಿ ಯಾಂದಲ್ಲ ಬೆಚ್ಚ ಪಾತಿರಂದಿಲ್ಲೇನಾ ಎಂಕಿ ಬೆಚ್ಚ ಮಾತ ಏನಾರ್ದು ಆಪುಜಿ ಎಂಕ್ ಪೂರ ಸೀರಿಯಸ್ಲ ಇಜ್ಜಿ ಎಂಕ್ ಒಯ್ಟ್ ಸೀರಿಯಸ್ ಮನ್ಪೊಡು ಐಟೇ ಸೀರಿಯಸ್ ಉಪ್ಪೊಡು ಪೂರೇಕಲಮ್ಮ ಸೀರಿಯಸ್ ಮಂತನ ಆಪುಜಿ ಅನಾಯ್ಡು ಓಕೆ ಓಕೆ ದೆಪ್ಪುಲೆ ಯಾನ್ ಬಕ್ಕ ಪಣ್ಣಿನಿ ದಾಯ ಪುಕ್ಕಡೆ ಐಡ್ ಮನ್ಪೊಡ್ಚಿ ಆಯ್ಗೆ ಅರ್ಥ ಆಪುಂಡು ಆಯ್ ಒಂಚೂರು ದಾದನ ಏರೇರ್ನ ಪಿರಿಯಡ್ ಬೆಚ್ಚನು ಮೂಲ ಬತ್ತು ಎಂಕಲ ಐಡಿರು ದೆಪ್ಪುನ ಆತೆ ಆಯ್ಗೆ ಇತ್ತೆ ದಾದ ಆತುಂಡು ಒಂಜಿ ರೆಸ್ಪೆಕ್ಟ್ ಇಜ್ಜಿ ಅಂದು ಬುಡ್ಲೆ ಜೋಕುಲತೆ ಸೋಬಕ್ಕ ಇಸ್ ಗ್ರೇಟ್. ವೆಂಕಟೇಶ್ ಹಾಯ್ ವನಿತಕ್ಕ ಅವು ಬಿಡ್ಲೆ ಅವು ಮ್ಯಾಟ್ರ್ ಬಿಡ್ಲೆ ಆ ಯಾನಿಲ್ಲ ಅಂಚೆನೆ ಲಡೆ ಮಂತೆ ಅಂಚ ಮಂತೆ ಬೊಕ್ಕ ಬತ್ತದು ಸಾರಿ ಏನಂದಿರ್ಲಿ ದಾದಾ ಪುಂಡ ನಗು ತಗಡು ಬೆಚ್ಚಲಕ ಮನ್ಪೆ ಆಯ್ ಬರ್ಪುಜೆ ಬರ್ಪಿನ ಬತ್ತನ ಆಯ್ ದಾನೆ ಅಂದ್ಗೇನೆ ಆತೆ ಬೊಕ್ಕದಾಲೆ ಜಯನ ಬತ್ತಿ ಬೊಕ್ಕ ಸುರು ಮಲ್ಪೆ ಪೆಟ್ಟೆ ಆಯ್ನ ಮುಲ್ಪ ಆ ಪೆಟ್ಟನ್ ಪೂರ ಬುಡೋಡಿ ಅಕ್ಷಿತಿ ಸುಧಾರೋಡು ಏ ಗೀತಾ ಈ ಪೋಯ್ನಾ ಬತ್ತಿನ ಚೊರೆ ಕೂಡೆ ಎನ್ನ ಗಲಾಟೆ ಎಂಡ ಗಲಾಟೆ ಅಂದು ಬಂದರು ಬಂದರು ಬಾವ ಬಂದರು ಡೋಂಟ್ ಕೇರ್ ಅಂದೆ ಕ್ಯಾರ್ ಮನ್ಪೊಜ್ಜಿ ಗೀತ ಪೂರ ಮಂಡ್ಯಡ್ ದಿ ಹೊಡ್ಚಿ ಆಯ್ ನಾಯ್ ಬಂದು ಎಂಕಲ್ಲ ಆ ಊರ್ದಕ್ಕಲೆ ಬಂದು ಆಯ್ಕಲ ಗೊತ್ತಿಜ್ಜಿ ಒಟ್ರಾಸಿ ಪಾತಿರ್ನೆ ಏರೇರ್ನ ಬೆಚ್ಚದೆತ್ತದು ನಮ್ಗೆ ಅನ್ಕೊಂಡು ನಮ್ಮ ಮುಲ್ಪ ಎಂಚೊಂಡು ಆತೆಟ್ಟು ಪುಡ ಅವೇನು ಬರ್ತದೆ ತಿಕ್ಕಿನಕ್ಕಲ್ಲ ಪೂರ ಮಂಡೆ ಬತ್ತ ಆಪ್ಡ ದೀಪ ಪೋಯ್ನಾ ದಾದ ಸ್ಪೆಷಲ್ ಮೇಡಮ್ ಹೆಂಗ್ ಟೊಮೆಟೊ ನೀಳು ಸಾರ್ ಯಾರದು ತಗಡ್ ಬೆಚ್ಚ ನೀನು ಸಹ ತಗಡ್ ಬೆಚ್ಚನೆ ನೀನು ಒಮ್ಮೊಮ್ಮೆ ಬರ್ತಿ ಒಮ್ಮೊಮ್ಮೆ ಬರೋದಿಲ್ಲ ಆಯ್ತಾ ಬಾಯ್ ಮಸ್ತ್ ಖುಷಿ ಆಂಡು ಇರ್ನ ಲೈವ್ ಬತ್ ದಾಲ ಆತಿಜಿ ವಾಯ್ ಅಂಚೆನೆ ಪಾತಿರುನು ಇರು ಟೆನ್ಷನ್ ಮನ್ಪುರ್ಚಿ ಎಲ್ಲ ಐಟು ಒರಿ ಬೆಚ್ಚಾಯ ಪಂಡದ ಟೆನ್ಷನ್ ಮನ್ಪುರ್ಚಿ ಅವೇನು ಪೂರ ಕೇರ್ ಮನ್ಪುರ್ಚಿ ನಮ್ಮ ಎಂಚ ಪಂಡ ನಮಗೆ ಗೊತ್ತು ಉಲ್ಲೆ ಶೋಭಾ ಮೇಡಮ್ ಅಮಾಸೆಗೆ ಪುರ್ಣಮೆಗೆ ಬರ್ಪುನಿ ದೀಪ ಅಂಚೆನೆ ಕೋಡೆ ಬೈದಿನೇ ಇಜ್ಜಿ ಇತ ಯಾನು ಬೇಗ ದೀಪ ಗೊಂಜಿ ಒಟ್ರಾಸಿ ಪಾತೆರು ವಯಂಕುಲು ಆಂಡಲ ಆಯವೇನು ಕ್ಯಾರೆ ಮಲ್ಪುಜೆ ಬೆಚ್ಚಗಾಯಿಸ್ದಿವಳು ಅಂದು ನೀರುಳ್ಳಿ ಸಾರು ಎಂಕ ನೀರುಳ್ಳಿ ಸಾರು ಇನಿ ಶೋಕಾಂಡು ಎಂಕ ಒನಸು ಮನ್ಪರವ ತಂಪಾಂಡು ರಾತ್ರಿ ಮತ್ತೆ ಒನಸು ಯಾನು ರಾತ್ರಿ ಡೈಟ್ ಶೋಭಕ್ಕ ದಾದ ಎಂಕ ಅಂಚ ಪನ್ಪುನಿ ಶೋಭಾ ಇರಿಗೆ ಬನ್ನತ್ತು ಅಲ್ಪ ದೀಪ ಬತ್ತೆ XVAM ಓಮಸ್ ಆಯ್ಕೆ ಬಂಡೆ ಆಯ್ ಆಟಿಗೊರ ಅಮ್ಮಸಗೊರ ಬರ್ಪುನಿ ಅಲ್ಲ ಆಯ್ ಅಂಚೆನೆ ಬೆತ್ತೆ ಪಾತಿರ್ಲೆ ಟಾಪಿಕ್ ಬಿಡ್ಲೆ ಗೀತಾ ಇನಿ ವೈಕ್ ಬಂದದ ಎರಡ್ನಿಕ್ ಇರೆಗೆ ಸಂಪತ್ತಿಗೆ ಬನ್ನಿ ಹತ್ತು ಆ ದೀಪಕ್ಕೆ ಬನ್ನಿ ನಾವು ಉಲ್ಲೆ ಇತ ಕೂಡ ಬರ್ತೆ ಐಸ್ ಬಂದೆ ಕೂಡ ಬರ್ತೆಗ ಬರಡಾಯ್ ಶೆಟ್ಟಿ ಚಾನಲ್ ಅನಂತ್ ಕುಮಾರ್ ರಮೇಶ್ ಗುಜರನ್ ಪಡುಬುದ್ರಿ ನಮಸ್ತೆ ಶೋಭಾ ಆನಂದ್ ಕುಮಾರ್ ಊಟ ಆಯ್ತು ನಿಮ್ದಾಯ್ತಾ ಓಕೆ ಅಕ್ಕ ಓಕೆ ಸೋಬಕ್ಕ ಅವು ಎಲ್ಲರೂ ಬನ್ನಿ ಗಾಯಿಸತೆ ಗಾಯಿಸಿ ಅರ್ಥ ಬೇತೆ ಐಟ್ ಎಲ್ಲರೂ ಮುಂದುಂಡ ದಾದರ ಬರೆದು ಒಟ್ರಾಸಿ ಬಕನಿಗೆ ಬರ್ತಾರೆ ಡೈಕ್ ಪಡುಬುದ್ರೆ ಹಾಯ್ ಎಂಕ್ ಕರೆಕ್ಷನ್ ಉಂಡಿ ಎಂಚೊಲ್ಲರು ಏನ್ ಸೌಖ್ಯ ಇಕ್ಲೆ ಎಂಚೊಲ್ಲರು ಮಾತ ಎಂಚೊಲ್ಲೇರು ನಮ್ಮ ಗೀತಾ ಇನಿದಾದ ಎಲ್ಲ ಕಾಂಡ ತಿಂಡ್ರದಾದ ಒಯ್ಕು ಕಡೆಯರು ಇನಿ ಕಡೆಯರ ಬಯರ ಫಸ್ಟ್ ಟೈಮ್ ಪಿನಿ ದಿನೋಲ ಕಡೆದು ಎಂಚಿನ
ದೋಸೆ ಅವು ಊದು ತಿನ್ಪುನಿ ಒಂತೆಲ್ಲ ಸಜ್ಜಿಗೆ ತಿನ್ನು ಗೀತೆಲ್ಲ ಸಜ್ಜಿಗೆ ಮನ್ಪವ ಈತ ಬೇಗ ಬೇಲೆ ಮನ್ಪರ ಪೋಡ್ಚಿ ಗಂಟೆ ಆಯ್ನಿ ಒರ್ಮಾರಿ ಕುಲ್ಲರ ಮೊಲೆ ಬೇಲೆದನೇ ಏನು ಪೆಟ್ಟಿ ಆನತ್ ಹಾಲು ಸುದುಕು ಸರಿ ಪಾತೆರ್ದು ರಕ್ಷಿತ್ ಪಾತೆರ್ನ ಸರಿ ಉಂಡು ಹಾಲು ಲಿಕ್ಕ ಪಂತ ಜಲ್ಗೀತ ಎಂಕು ಗೊತ್ತುಂಡು ಹಾಲು ತರಬೇನೆಗ್ ಮರ್ದುಂಡು ಹಾಲು ಈ ಪಂಡದ ಯಪನೇ ಪಂತಿ ನಿಕ್ಕ ತೆಲ್ತೀನಿ ಯಾನ್ ದಾದ ಪಂಡ ತರಬೇನೆ ಅಂಡ ತರೆಂದು ಎತ್ತು ಬರಿಕುದಿಲ್ಲ ಅಂದು ಅವು ಒಂಜಿ ಮಾತೆರ್ಲ ಪನ್ಪೇರು ಇಕ್ಕ ಪೊಸತ್ತು ಪನ್ಪಿನ ಅತ್ತೆ ಕರೆಕ್ಷನ್ ಮಲ್ತದ್ದು ಲೈವ್ ತುಂಡ ಪೂರ ಪಾಸ್ ಆವಾಡು ಪಾಪ ಜೋಕ್ಲಿಗೆ ಒಂಜಿ ಎಡ್ಡಾನು ಪಡುಬುದ್ರೆ ಏರು ಆರೆ ಪಡುಬುದ್ರದಾರು ಬತ್ತಿರದಾರು ಹಾಯ್ ಎಡ್ಡ ಪುಂಡ ಮನಸ್ಸು ಪಿರಪಟ್ಟೆ ತಗಡು ವೆಚ್ಚ ಎನ್ನ ಒರಿಜಿನಲ್ ಐಡಿ ಅನ್ಬ್ಲಾಕ್ ಮಲ್ಪುಲೆ ಆರ್ಕೆ ಯಾ ನಿಜವಾದ್ಲ ಅನ್ನು ಮಂದಿಜ್ಜಿ ಅವು ಆರೇ ಬರೋಡು ಯಾರನ್ನ ಪುದರಿಂಚಿನ ಪ್ರಕಾಶ್ ಎರ್ ಬರೋಡು ಆಂಡ ಅವು ಹೆಂಗೆ ಓಲು ಮುಂದೆ ಗೊತ್ತಾ ಒಂದು ಜತ ಹೆಂಗೆ ಕಮೆಂಟ್ ತೋಜೊಂದು ಜತ ನಿನ್ನ ಅವು ಕರೆಕ್ಟ್ ಪಂಡರು ಕರೆಕ್ಟ್ ಪಂಡರಿಗೆ ಥ್ಯಾಂಕ್ ಯು ಎಕ್ಸಿತ್ ನಿಕ್ ಪೊನ್ನುಲೆಗ್ ಆಲ್ಮೋಲ್ ಬಂಡುದೇ ಅಭ್ಯಾಸ ಆಯ್ತು ಇನಿ ಕಡೆ ಪುನಿ ಹತ್ತು ಇನಿ ಮೈ ಪುನಿ ಇಡ್ಲಿ ಏ ಗೀತಾ ಇನಿ ಉಂಡಾತ ಎಲ್ಲ ಸಜ್ಜಿಗೆ ಮನ್ಪು ಗೀತಾ ಎಂಕ್ ದಿನೋಲ ಇಡ್ಲಿ ಎಡ್ಡೆ ಬಜ್ಜಿ ಎಂಚಿ ಇಡ್ಲಿ ನಿನ್ನ ನಾರಕ ಇನಿ ಎಲ್ಲ ಸಜ್ಜಿಗೆ ಹಲೋ ಪಲ್ನ ಇರ್ನ ಲೈವ್ ಏಪಲ ಇಂಚಿನೇನೆ ಅಕ್ಕ ಜಗಳ ಜಗಳ ಇಜ್ಜಿ ಮಾರ್ರೆ ಆಯ ಬತ್ತು ಕಿರಿಕಿರಿ ಮನ್ಪುನ ಎಂಚೇನೆ ನಡೂ ಕೊಂಚ ದಾದಾಂಡ್ಲ ಕನಪೆ ಸಂದೀಪ್ ಕುಮಾರ್ ದಾದಿ ಸ್ಪೆಷಲ್ ಇನ್ನು ಎಂಕ್ ನೀಳು ಸಾರಿ ಆಯ್ಗ ಒಂಜಿ ಪಂಡ ಅರ್ಥ ಅಪ್ಪು ಜವೇನೇ ನೇಲು ನಾಯ್ಟ್ ಪೊನ್ನುಲೆಗ್ ಹತ್ತು ಒಟ್ರಾಸಿ ಪಾತೇರ್ನೇಕ್ ದಾಯೆ ಮರ್ಯಾದೆ ಕೊರೋಡು ಓಕೆ ಈ ಏರಿಗ್ಲ ಮರ್ಯಾದೆ ಕೊರ್ಪುನ ಬರ್ಚಾಂಡ ಬಿಡು ಆಲ್ನಿಂದ ಪಾತೇರು ಜಾಲ್ ಏರಿಯವು ಏರಜ್ಜಿ ಏರವು ಪೊನ್ನುಲೆಗ್ಲ ಮೂಲು ಪನ್ಪುನು ಚಿನ್ನು ಬಂಗಾರು ಪೊನ್ನುಗು ಏರೊಂದು ಗೊತ್ತಿಜ್ಜಿ ಅಕಡೋರಿಲೆತ್ತೆಯ ದೀಪು ನೈಟ್ ಬರ್ಪನ ಅಂದು ಕೇಂಡೆ ಆ ಬಂಡೆ ನಿನ್ನ ಅಪ್ಪೆಲ್ಲ ಲೆಪ್ಪು ಬಂಡೆ ಅಯ್ಯಡ ರೆಸ್ಪೆಕ್ಟ್ ಕೊರ್ರೆ ಪಲ್ಲೆ ಏತಿ ಎಲ್ಲೇ ಗೊತ್ತುಂಡೆ ಗೊತ್ತುಂಡ ಗೀತಾ ಅಂಬೆ ಯಾಕ್ಷಿತ್ ಕಾಲೇಜ್ ಸ್ಟೂಡೆಂಟ್ ಪೊಪ್ಪಿಲ ಕೊಲ್ಲೆ ಆಯ್ಗೆ ಇತ್ತೆ ಮಲವಲ್ಲ ಪಾತಿರ್ವೆ ಗೆತ್ತು ದಕ್ಕಲಿ ರಡ್ಡು ಮೋನಿದ್ರ ಅಡ್ಡರ್ದು ವೈಪುಲೆ ರಡ್ಡು ಅಡ್ಡರ್ ವೈಬೋಡ್ ಎತ್ತು ನಾಯಿ ಗಿಜನಲ ಆಯ್ಗೆ ಎಂಚ ಪಾತ್ರೆಡು ಬಂದು ಗೊತ್ತಿದ್ದು ಒಟ್ರಸಿ ಪಾತಿರ್ ನಾಯಿ ಗಿಜನಲ ಅವು ಇತ್ತಾಯ ತುಂಬಲ ಅಂಚೆನೆ ಆಯ ಪರ್ದು ಬಕ್ಕ ಪಂಡ ಆಯ್ ಒಂಜಿ ಸರಿ ಇತ್ತೆ ಇಂಚೊಗ ಅಂಚಾಯ್ನಿ ಟೀಚರ್ ನಕ್ಕಲ್ ಸರಿ ಇಜ್ಜೇರು ಸಂಪತ್ ತುಲೇನು ದೀಪಕನ್ನ ಯಾವ ನಿಮ್ಮ ಊರು ಯಾವುದು? ನಮ್ಮ ಊರು ಮಂಗಳೂರು. ఆయన ఐడి పల్నే ಪ್ರಕಾಶ್ ನಾಯ್ಡು ಗೊತ್ತು ಜೇಂಕ್ ರಾರ್ಕೆ ತೆಂಕಲೇಗ್ಲ ಸಪೋರ್ಟ್ ಮಾಡ್ಲೆ ತೆಂಕಲೇಗ್ಲ ಸಪೋರ್ಟ್ ಮಾಡ್ಲೇನ ಎಂಕಲೇಗ್ಲ ಸಪೋರ್ಟ್ ಮಾಡ್ಲಿ ಓ ಮಾರ ತೆಂಕಲೆಗ್ ಹತ್ತವದು ಎಂಕಲೇಗ್ ಸೋಬಕ್ಕಗ್ ಬೆಚ್ಚಾಂಡು ಸೋಬಕ್ಕ ಬೆಚ್ಚ ಆಪುಜಿ ಯಾ ಎರ್ಡ ಕೋಪಾತೆ ಓ ಅಂದಂದು ದೀಪುಡು ಕೋಪ ದೀಪು ಕೋಪ ಬಾಯ್ ಬೊರ್ಚಿ ಐಡು ಮಲ್ಪೊರ್ಚಿ ಏರೆಲ್ಲ ಸೂರತ್ ಕಲ್ಲ ಅಂದು ಸೂರತ್ ಕಲ್ ಓಕೆ ಬಾಯ್ ಈ ಓಡೆ ವನಿತ ದೂರ ಪೊಪ್ಪಿನಿ ಗೀತ ಪೋಯ್ನಾ ಏನನ್ನ ಬ್ಲಾಕ್ ಮಲ್ತಿನ ಐ ಥಿಂಕ್ ಪ್ರಕಾಶನ್ನೇ ಬ್ಲಾಕ್ ಮಲ್ತಿನ ಕೋಪನ ಸೋಬಾಕು ಬೆರಿ ಸರ್ತಿ ಪೊಡಿ ಮನ್ಪನಿ ನಾನು ಗೀತನೇ ಈ ಸರ್ತಿ ಪೊಡಿ ಮನ್ಪ ಎನ್ಐಡಿ ಒಂದು ಐಡು ಮಲ್ಪ ನಕಲು ಮಲ್ಪಲಿ ದಾದ ಮಲ್ಪರು ಎಲ್ಲ ತೂಪೆ ನನ್ನ ಉರುಸ ಸೂರತ್ ಕೋಲ ನನ್ನ ಉರುಸ ಸುರತ್ ಕಲೆ
ನಿಮ್ಮ ಊರು ಸಹ ಸುರತ್ಕಲ್ಲ ಹೌದಾ, ಒಳ್ಳೆಯದು. ನಾವು ಒಂದೇ ಊರಿನವರು. ಶೋಭಕ್ಕ ಒಂಜಿ ಕ್ವೆಶನ್ ಕೇನರೆ ಇದು ಟೀಚರ್ ಆತ ಕೇಳಲೆ ಕೇಳಲೆ ಎಂಕ್ಲ ತೂಡು ಅರಡ ಮಾತ್ರ ಮನಸಾಂಡಿ ಸಂದೀಪ್ ಏನ ಮನಸಾಂಡಿ ಅಯ್ಯನ ದಕ್ ಬೈ ಬೈಟಿ ಆ ಪ್ರಕಾಶ್ ಯಾರು ಬೈಜೇರ ಅಲ್ತದ ಬೊಕ್ಕ ಬೈದನೆ ಬಂತ್ವೆ ಏ ದೀಪ್ ಆರ್ಕಿ ವೈಟ್ ಹ್ಯಾಂಡಲ್ಲಿ ಹೆಂಗ್ ಮೆಸೇಜ್ ಮಲ್ದಾನ ಏನಿ ಮುಟ್ಟ ಎನ್ನ ಲೈವ್ ಇಡು ನಾ ಲೈವ್ ಇಡ್ಗತ್ತು ಎನ್ನ ಇಂಚ ಮೆಸೇಜ್ ಮಲ್ದಾನೆ ಆ ನೈಟ್ ಪೋತು ಐಡ್ ದಪ್ಪರ ಆಪುಂಡ ಪಂಡದು ಐಡ್ ಮಲ್ಪರ್ಚೇರ್ಲ ಯಾನ್ ಟೀಚರ್ ಅದು 16 ವರ್ಷ ಅಂಡು వనసాండి ఏరావు పెద్ద పాతేరును 14 ఏజ్ దక్కులు లైవ్ బార్ ఇజ్జి పోలే మగ్గి కలుపులే బాలే నో ఏజ్ 25 నాట్ 16 ఇక్కడ గీత అరిగాడేది పోయినా అందు గీత ಅರಿಗಾಡೆ ಅಂದ್ರಲ್ಲನಾ ಏ ಇನ್ನು ಎಲ್ಲ ಓಡ್ ರೊಟ್ಟಿ ಮನ್ಪ ಓಡಪ್ಪ ಮಂತು ಗೀತಾ ಹೆಂಗ್ ತಿನ್ನೋಡು ತೊಂದ್ರುಡು ಮೇಯ್ಪು ಡಿಮಾರ್ಟ್ ಪೋಯಾರಾ ಹಾಯ್ ಮ್ಯಾಮುಟ ಆಯ್ತು ಡಿಮಾರ್ಟ್ ಪೋಯ ಏನಡ ಪಾತಿರ್ಜರಿ ಎಲ್ಲ ನಿಕಲ್ಲ ಊರುಡು ಮೀನು ಬಿರಿಯಾನಿ ಎಂಚಿನೆ ಗಮ್ಮತ್ ಮೀನು ಎಂಕಲ್ಲ ಸುರತ್ ಕಲ್ಲು ಪೋಂಡ ಮೀನು ಮಸ್ತ್ ಉಂಡು ಎಲ್ಲ ಎಟ್ಟಿಲ್ಲ ಬಸ್ಸಲ್ಲ ಎಲ್ಲ ಮನ್ಪೊಡು ಬಂದಿಲ್ಲ ಏರ್ ಮಾತ ಬರ್ಪೇರು ಇನ್ಸ್ಟಾಗ್ರಾಮುಡು ಇರೇಗ್ ಮಿಗ್ ಮಲ್ತೆ ಇರೇಗ್ ಮಲ್ತೈತೆ ನೆಟ್ ಯೂಟ್ಯೂಬ್ಡು ಈರು ದಾದ ಭೂತನ ಲೈವ್ಡು ಬತ್ತು ತಿನ್ನರೆಗ್ ಮನಿತಕ್ಕ ಮತ್ತೊಂದು ಮೈತೊಂದುಲ್ಲೆ ಅವೇ ತೊಂದ್ರು ಈ ಸರ್ತಿ ಗೀತ ತೊಂದ್ರೆ ಬೈಪರೆ ಇಡ್ಲಿ ಪುರ ಬೈಪರೆ ಹೆಜ್ಜಾವಾಗಿದ್ದ. ನಿಮ್ಮ ಊರು ಯಾವುದು ಸರ್? ಇದು ಸಾರಲ್ಲ ಮೇಡಮ್, ನಮ್ಮೂರು ಮಂಗಳೂರು. ಎಟ್ಟಿ ಮೈ ಫೇವ್ರೇಟ್ ಬರ್ಪ ಯಾನ್ ಎಟ್ಟಿಲ್ಲ ಬಸ್ ಮನ್ಪು. ಈ ಭೂಮಿಡಿ ಅತಿ ಸಣ್ಣ ಜೀವಿ ಯಾವುದು? ಸೋಬಕ್ಕ ಪಿಜಿನ್ ಯಾನ್ ವಿನ್ ವೈಟಿಡು ಕಮೆಂಟ್ಸ್ ಆಪುಜಿ ಅಂದ ಎನ್ನ ಮನಸ್ಸು ಅದು ನಿಕ್ಕುಲು ಎಲ್ಲ ಮನಸ್ಸು ಮಲ್ಪೊಡ್ಚಿ ಎಂಕಲ ಮನಸ್ಸು ಅದೇ ಬಾಯ್ದಿನಿ ಅವೀರು ದೀಪು ಸಾರಲ್ಲ ಇದು ತುಂಡು ಮಾಂಸದ ತುಂಡು ಎನ್ನ ಇನ್ಸ್ಟಾಗ್ರಾಮ್ ಇಜ್ಜಿ ದೀಪು ಈ ಪಕ್ಕಡೆ ಕಡಿಗಡಿ ಇನ್ಸ್ಟಾಗ್ರಾಮ್ ಗೇನೋಜಿ ಎಟ್ಟಿದ ಬಾಜಿ ಗುದ್ದುಲೆ ತಾದೆ ಗುದ್ದುಲೆಗೆ ಪೋವಾಡು ಕಜವಲು. ಹಾಯ್ ಆಂಟಿ ಅಲ್ಲ ಧ್ರುವಂತ ಬರ್ತೀನಿ. ಹಾಯ್ ಯಕ್ಷಿತ್ ಸತ್ಯಪನ್ನ ನಿಕ್ ಅಧಿಕ ಪ್ರಸಂಗ ಜಾಸ್ತಿ ಆಂಡು ಯಾನ್ಕೇಂದಿಜ್ಜಿ ಸೋಬಕ್ಕ ಈಲ ಐಡು ಮಲ್ಪೊಡ್ಚಿ ಎಟ್ಟಿದ ಚಟ್ನಿ ಮಲ್ಪಲೆ ಎಂಕ್ ನುಂಗಿಲ ಇಟ್ಟಿ ಅತ್ತೆ ಎಂಕ್ ಪಜ್ಜಿ ಎಟ್ಟಿ ಅಮರ ಪಜ್ಜಿ ಎಟ್ಟಿ ಯಾನ್ ಮೂಲೆ ಗುಲ್ಲ ಅಲ್ಪ ಗುಲ್ಲರ ಅಪ್ಪಜಿ ಎಟ್ಟಿ ಎರಚೆ ಗಾಳಿ ಬರ್ಪು ಮುಲ್ಪ ಓಕೆನಾ. ಆಯೆ ಪೆಟ್ಟು ಕಮ್ಮಿ ಕೂಡ ಬತ್ತಿ ಈಜಿನಲ್ಲ ಪಕ್ಕಡೆ ಯಾಕ್ಸಿತ್ತುಂಡತ ಕೋಲ್ಕೇಂದು ಪೆಟ್ಟು ತಿನ್ಪುನ ಪಂಡಂದುವೆ ಯಾಕ್ಸಿತ್ನ ಆಯಕ ದಾದ ಆತುಂಡ ದಾದ ಮನಿ ಪತ್ತೆ ಕುಲ್ಲೋಡು ಗೊತ್ತಾಂಡ ಧ್ರುವಂತ ಎಂಕು ಒಂಜಿ ಎಡ್ಡೆ ಪೊನ್ನು ಇರೇಗೆ ಎಡ್ಡೆ ಪೊನ್ನು ನನ್ನ ಮುಗ್ದು ನೋಡು ಏರಲ್ಲ ಕೊಂಚ ಎಡ್ಡೆ ಪೊನ್ನು ನಾಡ್ಲೆ ಮಾರೆ ಮ್ಯಾಟ್ರ್ ಮಿನಿ ಪೋಲೆ ಮುಲ್ಪ ಮಾತ ಮ್ಯಾರಿಡ್ ಅಂದಿಯೇ ಮ್ಯಾಟ್ರ್ ಮಿನಿ ಪೋಲೆ ಇರೆ ಎಡ್ಡೆ ಪೊನ್ನು ತಿಕ್ಕೊಂಡು ಅಲ್ಪ ಬಕ್ಕ ಎಂಕುಲ್ ಪೊನ್ನು ನಾಡ್ನ ಆಪುಜಿ. ಗೀತಾ ಓಲಾಂಡಲ ಪೊನ್ನುಂಡ ರಿಕ್ಷಾಡ್ ಬರ್ಪಿನ ಆಯ ಗೊಂಜಿ ಕೋರು
ಏರ್ಲಕ್ಕೇನು ಬೇರ ಅದು ಮುಂದಾದ ಒಂಜಿ ಪೊನ್ನುಲ್ಲ ಒಂದು ಬಂದೇನದೇರ ಅಂದು ಅಲ್ಲೇ ಪೊನ್ನುಂಡಿಗೆ ಸಂದೀಪ್ ಕುಮಾರ್ ತಲೆ ಪೊನ್ನುಂಡಿಗೆ ಕುಸಲಿಜ್ಜಂದಿನಗಲು ಲೈವ್ ದಾಯಿಗೆ ಬರೋಡು ಅಂದು ಕರೆಕ್ಟ್ ಕಮೆಂಟ್ಸ್ ಮಿಸ್ ಓಲ್ಗು ಅರ್ಕೆ ನಿಮ್ಮ ಕಮೆಂಟ್ ಎಲ್ಲಿಂಟಾ ಹಾಂ ಎಂಚ ಉಂಡು ಎನ್ನ ಎ ಐ ಎಡಿಟ್ ತೂಯ ಎಡ್ಡೆಂಡು ಎಂಕಲ್ನ ಊರುಡು ಕೋರಿಗೆ ನೂತ ಇತ್ತ ಕಮ್ಮಿ ಆಂಡಿ ಮುಲ್ಪ ಕೋರಿ ಪುರ ಕಮ್ಮಿ ಆಂಡು ಒಂಜಿ ಪೊನ್ನುಂಡು ಆ ಪನ ಪನ ಪೊನ್ನು ನಾಡದ ಬತ್ತಿನ ಪ್ಲೇಸ್ ಸರಿ ಇಜ್ಜಿ ಬ್ರೋ ಇದು ಅಜ್ಜಿ ನಕ್ಕಲ ಗ್ರೂಪು ಮದುವೆ ಆತನು ಪೂರ ಏತೇಜ್ದ ಪೊನ್ನು ಬೋಡುಗೆ 15ನೇ ತರಡ್ಡು ದೀಪಕನ್ನ ಇದು ಕಮೆಂಟ್ಸ್ ತೂಪು ಜಾರ್ ದೀಪು ಕಮೆಂಟ್ಸ್ ಗೀತಕ್ಕ ಹೆಂಗ್ ಬೋಡವು ಓ ಬೋಡು పొన్నులిజ్జి గీత తెలుపును ಆಯ್ಗ ಹಬ್ಬ ಕೇಳಿ ಹಬ್ಬ ಅವಾಗೆ ಹಬ್ಬ ನೀರೆದಿ ಒಳ್ಳೆ ಬನ್ಪೆ ಅಜ್ಜತ್ ಮಾರ್ರೆ ಆಂಟಿನಗ್ಲು ಅವ ಮಾತು ಅಜ್ಜಿ ದಾದೆ ಬುಗ್ಗು 15ನೇ ತರಡ್ಡಾವ ಮುಪ್ಪಾಪುಡ ಹಬ್ಬಗ ಇದು ನನ್ನ 3ನೇ ಮದುವೆ ಓ ದೇವ ఆయన మూచినంత మదిమేగా మారా కూడా మదిమేర పోపిగాలనా ನಿಂಗೆ ಪೋಪಿಗಾಲಗೆ ಮಗ ನೀನು 3 ಮದುವೆ ಇದು 3ನೇ ಮದುವೆ ಮಾಡ್ತೀಯಲ್ಲ ಎಂತ ಎಲ್ಲರನ್ನು ಒಳಗೆ ಕೂತ್ಕೊಳಿಸ್ತೀಯ ಈ ಸರ್ತಿ ಅರಡ ಒಂಚಿ ಪೊನ್ನುಂಡದ ಇನ್ನು ಎಡಿಟಿಂಗ್ ಇತ್ತಿನ ಯಾನ್ ಮಲ್ತು ಕೊರ್ಪೆ ಪಲ್ನೆ ಓಕೆ ಓಕೆ ಶೋಕ್ ಮಲ್ತು ಕೊರು ಅಜ್ಜಿ ಬೇರೆ ಆಂಟಿ ಬೇರೆ ಕುತ್ತೆ ಸುತ್ತೆ ಬಕ್ಕ ಕೊಟ್ಟು ಪಿಕ್ಕಸ್ಸು ತಲವಾರು ಪಿಸ್ ಗನ್ನು ಪೂರ ಬತ ಮೈದತ್ತ ಆಮೇಲೆ ಪೂರ ಒಯ್ಕಲ್ಲ ಬಗ್ಗುಜ ನಿನ್ನ ಸುತ್ತೆಗೂ ಏನು ಮಾರ ರಿಕ್ಷಾ ಅಲ್ಲೇ ಗೀತಾ ఆయన ಏರು ಮಾರದು ಒಟ್ರಸ್ ದೀಪಕನ್ನ ಅನಿತಕ್ಕ ದಿವಸ ಆಗಿದೆ ಹಾಗಾದ್ರೆ ನಿಂಗೆ ಮದುವೆ ಬೇಡ ಮಾರಾಯ ಇಲ್ಲ ಮೆಸೇಜ್ ಮಲ್ಪಲೇ ಹಾಂ ದೀಪಕ್ ಬ್ರೋ ದಾದ ಪೊಣ್ಣು ಬೋಡ ಓ ದಿಯವತ್ತಿನಿ ಯಾವಾಗ ಅಲ್ಲ ದೀಪು ದಿಯಾವ ಏ ದಿಯಾ ಅಲ್ಪ ಕುಡರಿ ಬತ್ತೆ ಧ್ರುವಂತದ್ದು ಮೂಜಿನತ್ತಗೆ 2 ದಿವಸ ಆತನಿಗೆ ನನ್ನ ಮೂಜಿನತ್ತ ಪೊಣ್ಣು ಬೋಡಿಗೆ ದೀಪು ಅಲಾ ಬತ್ತೀನಿ ಸೊಬಕ ಅತ್ತಿ ಪೊನ್ನು ಇಜ್ಜಂದು ಸೈಯೊಂದುಂಡು 6 ಮೂಜಿ ಮದುವೆ ಓ ದೇವರೇ ಪಡ್ಚಾಡು ನಂಗೆ ಬೇಡ ದಿಯಾ ತೀವವರೇ ನಂಗೆ ಬೇಡ ಎಂತ ದೀಪು ಆಗ ನಿಂಗೀಗ ಮದುವೆಗೆ ಹೆಣ್ಣು ಬೇಕಂತ ಅವತ್ತು ಕೇಳಿದೆಯಲ್ಲ ದೇ ಅಕ್ಕಡೆಗ್ಲ ಮರ್ಯಾದೆ ಕೊರ್ಲಿ ಪಾಪ ನಂಗೆ ಶೋಭಕ್ಕೊಲ್ಲಾರು ಶೋಭನ ಹತ್ರ ಕೇಳಿ ಆಗ್ತೇನೆ ಅಂತ ಹೇಳ ದೀಪು ಹೇಳು ಶೋಭಕನ ಹತ್ರ ಕೇಳಿ ಹೇಳ್ತೀನಿ ಶೋಭಕ್ಕ ಆಗ್ತೇನೆ ಅಂತ ಹೇಳಿದ್ರೆ ಆಗ್ತೇನೆ ಅಂತ ಹೇಳು ಮೆಗಿತ್ತೆ ಗಲ್ಗೆ ಗೊರ ಟ್ಯೂಬ್ಲೈಟ್ ಗೊತ್ತು ಯಾಕ್ಷಿತ್ಗೆ ಯಾಕ್ಷಿ ಪೋ ಜಪ್ಪು ತರವನೆ ಹಾಕೋಣ ಬರೋಚಿ ಎಲ್ಲ ಬಲ ಆಟಿಗೊರ ಗಲ್ಗೆ ಗೊರ ಬರ್ಬಿಡಿ ಹೆಂಗೆ ಬೆಟ್ಟು ಕಮ್ಮಿ ಬನ್ನಿ ಯಾನೇ ಬನ್ನಿ ಬೆಟ್ಟು ಕಮ್ಮಿಂದು ಎಕ್ಕಡು ಪಾತೆದ್ದು ಪೋತೆ ಕುಡೇರು ಒಕ್ಕುನಿ ಉಲ್ಲಾಲರು ಇರು ಕಮೆಂಟ್ಸ್ ಕರೆಕ್ಟ್ ಮಾಡ್ಲಿ ಓಕೆ ಅಕ್ಕ ಬಾಯ್ ಗುಡ್ ನೈಟ್ ಬಾಯ್ ಆರ್ಕೆ ಬಾಯ್ అత్తయ్య సత్య పనిపా యాక్చు నీకు టాపుజా తరవేనాపుడా పೋ చెప్పు ಮಾತ್ರೆ ಪರ್ದು ಜೆಪ್ಪು ಎಲ್ಲ ಸರಿಯಾಗಿ ಬೊಕ್ಕ ಫ್ರೀ ಅದು ಮೈಂಡ್ ಪೂರ ಫ್ರೀ ಅದು ಕಮೆಂಟ್ಸ್ ಎಡೆಟೆ ಪಾತಿರ್ದು ತಮಸೆ ಪಾತಿರ್ನಂಡ ಕುಸಲ್ ಪಾತಿರ್ನಂಡ ಖಂಡಿತ ಲೈವ್ಗೆ ಬಲ ಪೆಟ್ಟು ಕಮ್ಮಿ ಏರ್ ಬಲ್ನ ಯಾನ್ ಬನ್ನಿ ಯಕ್ಷಿದ್ದು ಪೆಟ್ಟು ಕಮ್ಮಿಂದು ಏರವು ಯಕ್ಷಿದ್ದು 3 ಹಾಲು ಮಲ್ಪುನು
అబ్బబ్బబ్బబ్బబ్బబ్బా! తూల సపోర్ట్ చేత్తదిలా. నీకు నిజవాದ పెట్టి కమ్మి తోజుండు. ఎంకులే పన్ని పెట్టి కమ్మింದು. దాదా పెట్ట ಪೂರ ಸರಿ ಮಲ್ಪರಂಡಿತ್ತೆ. ಯಾ ನೆಕ್ಸ್ಟ್ ದಾದ ಅವಡು ದಿಯಲ್ ನಿಕ್ ಅವೇನೇ ನಿಕ್ಕೆ ಪಣ್ಣಿನಿ ದಿಯಾ ಏರವ ನೆರ್ಪು ನೀ ಪಂಡದು ಯಾನೆ ಪನ್ನಿ ದಾದ ಮಲ್ಪ ಯಾಕ್ಷಿತ್ ಯಾಲ್ನ ಪಂಡ ದಾದ ಮಲ್ಪ ಸುಧೀರ್ ಹಾಯ್ ಅಂದು ಹಾಯ್ ಅತ್ತಂದು ಅದನ್ನ ಬೇತ ಬತ್ತಿಲು ಯಕ್ಷಿತ್ ಪೊನ್ನುಂಡು ಬೋಡ ಆಯ್ ಆರ್ ರಡಿಲ್ಲಿ ದಿಯ ಉಲ್ಲಾಲ್ ದಿಯ ಕೇಂಡ ನಿಕ್ ದಾದ ಆವಡಿಯಾ ದಿಯ ಗುರ್ತಂಡ ಯಕ್ಷಿತ್ನ ಈ ಏರಿಯಾ ಕದವು ಒಲ್ಪ ಉಲ್ಲ ಪನ್ ದಾದೆ ಕತೆ ಪೂಬಾಲೆ ചേച്ചിലേ కోవిడ్ మలుపు చేయడ ఆయనకు పడినత్తు అలా అలా పడిన చేచలేదు అవి అని చేచువే నిన్న అమ్మెడ కేన్ అవేను ఇతే మొక్కలు జుట్టు పత్తారు వీరా అందు కేశవాయ్ దియల యక్షుల జుట్టు పత్తారు వారా బా యక్షి తిదాయికి ఇంచ మల్ప మరలుడు మూలు ఎన్న టోటల్ మిస్ అండు పాప జోకులు పూరాసు ఎన్ఎస్ ప్రసన్న హాయ్ ಬೆದಾದೆಯ ಬತ್ತಿನ ಕೆಂಪುದಪುರ ಬೇವಸಿ ರಂಡೆ ಮಗ ಏರಡ ಪಾತಿರ್ನಿ ಹಲೋ ಅವು ದಿಯ ಪಾತಿರ್ನು ಪೊನ್ನು ಈ ಪೊಕ್ಕಡೆ ಹೆಚ್ಚಿನ ದಾದೆಯ ಅಂಚ ಪಾತಿರ್ನು ಬೇರಿ ಬಲೈ ಊಟ ಆಯ್ತಾಯ್ತಾ ಯಕ್ಷಿತ್ ಈ ದಾದ ಪಾತಿರ್ವಾ ನಿನ್ನ ಹುಟ್ಟುನಾಯಡ ಪಾತಿರುನು హైడ్ మల్పొచ్చక్క తూక దాదా వద్ద తూక నమ్మ తూక అక్కడ పెట్టుదు ఓడి ఇంకు నన్ను దాదా అన్న దియ పండ్రండ యక్షిత్ దియ నికల రెడ్డి జన ఇప్పుడు పోయింకులు నికుల ఎక్కులు పాతేలే అంకుపే ఫ్యాన్ సౌండ్ మెల్ల మల్పులే భారతి తూక మొక్కలది పెట్టుదు ఓడి ఇంకు எங்கள் மக்களை பெட்டு ஆண்டா ஐயர் மாற பொண்ணாண்ட பொக்கಡೆ ಕುಲ್ಲೋಡಾ ಆಯೇ ಅಕ್ಷಿತ್ ಆನು ಗೊತ್ತಾಂಡ ಆಯೇ ಒಂದು ಐನಿ ದಾದನ ಆತನ ಈಗ ಮಂಡೆಗೆ ಪೆಟ್ಟಾತನು ಆತೆ ಈ ಹೌಸ್ ವೈಫ್ ಈ ಬೇಲಿಗೆ ಪೋಪರ ಯಾನಿ ತಿಲ್ಲಡುಲ್ಲಿ ತೂವಡು ಪೋಡುಂದುಲ್ಲೆ ಬೋಲೋ ಭಾರತ್ ಮಾತಾ ಕಿ ಜೈ ಜೈ ಅಂಡ್ರ ಪಲ್ಲೆ ಮಾರ್ರೆ ಒಂಜಿ ತುಳುನಾಡು ಒಂಜಿ ಮರ್ಯಾದೆ ಕೋರ್ಲೆ ಬೋಲೋ ಮಂಡೆಗೆ ಅನ್ವರ್ ಅಕ್ಕ ಸೌದಿ ಸ್ವಾಡಿ ಉಂಡ ಸ್ವಾಡಿ ಖಾಲಿ ರಾಣಿಯ ಬತ್ತು ಕೇಂದ್ರ ಕೊರ್ತು ಜೈ ಶ್ರೀರಾಮ್ ಏರ್ಲ ಪನ್ಪುಜೀರಿ ಐಕ್ಲಿ ಪುರ್ ಲಡೆಗೆ ಪೆಟ್ಟುಗುಂತದೈತೆ ಮಾತ ಕ್ಯಾಂತು ಒಂದಿಲ್ಲ ಗೀತಾ ಚೇಚಿನ ದಯಂಬೆ ದಾದ ಗೊತ್ತಿನ ಸುಧೀರಿ ಹಚ್ಚು ಸುಧೀರಿಗೆ ದಾದ ಅಂದು ಗೊತ್ತಿಜಾವು ದಾದನ ಮೂಜೇನು ಪತಂಬರೊಂದುಲ್ಲಿ ಒಂಜಿ ಕೆಂಪುದುಂಡು ಒಂಜಿ ಉಂಡು ಬೊಕ ದಾದನ ಸಾವುದಾಯನ ತುಳುನಾಡು ಮತ ಅತ್ತು ನಮ್ಮ ದೇಶ್ ಫಸ್ಟ್ ಐದಾದ ಏಕದಿಂಚಿ ಏಸು ಕ್ರಿಸ್ತನ್ ಪದರೊಂದು ಧಿಕ್ಕಾರ ಒಟ್ಟರೆ ಪಾತಿರ್ನಕ್ಲೆ ಧಿಕ್ಕಾರ ದೇಶ ಧಿಕ್ಕಾರಗೆ ಆ ಏರಿಯಾ ಗೀತಾ ಸಂಬಂಧನ ತೂಲ ಒಂಚೂರು ಸುದೀರ್ ಬಂಡದು ಆ ತೂಲೆಗೆ ನಿನ್ನ ರಿಕ್ಷಾದ ಆ ಸ್ಟೇರಿಂಗ್ ಬೊಕ್ಕ ಬ್ರೇಕ್ ಪೂರ ಬತ್ತಂಬರೊಂದುಲ್ಲಿ ಎಂಚಿನ ಅವಸ್ಥೆನ ಇವಂತ ಓಟು ಮಾಡಿದವರಿಗೆ ನಾನು ಮರಳು
పెట్టు మలుపులు యా పోఫే ఏరు మారే బొక్కులు పెట్టు మలుపుని వచ్చి యాన్ కాతకులు తినియా డిప్పు పెట్టాపనతో జిదియೆಲ್ಲ పోయింది చిట్లో పోయినా ಹೌದಾದ ಅಮ್ಮ ಏರೇ ಗೊತ್ತು ಓದ್ಗೆ ದಿಗ್ಲೆ ಮಾರ್ಲು ಯಾ ಜಪ್ಪೆ ಪೋಲೆ ಸಾವು ಚೀರೆಡ್ಡೆ ಪಾತ್ರೆ ಮಾಡಿ ಜಪ್ಪಲಿ ಮೆದಾದಯ್ಯ ಪತ್ತಂಬರ್ ಪೀಸ್ ಗೀತಾ ಏನು ಮಾರ್ರೆ ಮಕ್ಕಳು ಐವರಿ ನಾ ಇಲ್ಲ ಪಾತೆರ್ನು ಲೆಕ್ಕಲ್ಲ ಈ ಉಳಿಸಿದ ಪಾತೆರ್ನು ఆయన ತೂಲಗೆ ಯಾನಲ್ಲ ಆಯ್ದಾದಯ್ಯ ಸುದೀಡು ಅವು ಏರು ಮಾರ್ರೆ ಎಂತ ಒಂದು ಲೈಕ್ ಕೊಟ್ಟು ಹೋಗಿ ಮಾರ್ರೆ ಮಲಗದಾದ್ರೆ ಎಂಚಿನ ಅವಸ್ಥೆ ನಾ ಪೂರಾ ಸಾಮಾನು ಪತ್ತಂಬರಂದಿಲ್ಲ ತುಲ ದೀಪಕನ್ನ ಇತ್ತ ಇರಗಾಲ ನೆರ್ಪಿ ಇರಗಲ ನೆರ್ಪಿ ಪುಕ್ಕುಲಿ ಪುಕ್ಕುಲಿ ಅವು ಸಾಂಗಿ ಪುಕ್ಕುಲಿ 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 ಮಾಯಾಂಡು ಪದ್ಯವು ಈ ಪೊಂಜೋತೆ ಮಾಡ್ತೀರ ಪೊಂಜೋ ಬೇತೇನೆ ಪನ್ಪುನಿ ಹಿಂಗೆ ಗೊತ್ತಿಚ್ಚಿ ಮಾರ್ರೆ ಹಾಲು ಹಂಚೇನೆ ಹಾಲೊದ್ದೆ ಬಿಂಗಿರಿ ಅವ ಆಯೇ ನೆರಂದ ಹೆಂಗೆ ಮಾತ್ರ ಅಂಚ ಎಂಕಲ ನೆತ್ತಿ ಜಾಯ್ ನೆರಡಿಗೆ ಆಯನ ಮುಸ್ ದತ್ತ ಬಾಡ್ರೆ ಜಾಯನ ಆಯನ ಸುಧೀರ್ ಅದೇ ತಾರ ಅಲಯ ಕೂಡ ತಾರದ ಮರ ಏರಿ ತಾರಬೇಡು ಯಾ ನೀರಿಗೆ ಬಂದಿನಿ ಹೆಂಗೆ ಬಣ್ಣ ಅತ್ತು ಆಯ ತಾರದ ಮರ ಬರ ಬತ್ತತ್ತೆ ಯಾನ್ ಅವು ದಾಲ ಅತ್ತಿ ದಾದ ಬರ ಬತ್ತ ಮರಲ್ಲೇ ಬನ್ನಿ ಸಾವು ಮರಲು ನಿಕ್ಕು ಅತ್ತು ಆಯ್ತಲ್ಲ ಸುಧೀರ್ ಪಂಪಿನೇ ಎಕಡೆ ಪೂರ ಕೆಂಪುದ ದಾದನ ಇತ್ತು ತಾರದ ಮರ ಅಂಡು ಅಡೆಗೆ ದಯ್ಯ ಅಂಡು ದಯ್ಯದು ಇತ್ತು ನಾನು ತಾರೆ ಗೀತ ತಾರೆ ಬಡ ತಾರೆ ಬಡದೆ ಇನ್ನ ಇಲ್ಲದು ಸಾಮಾನು ಕಡಪಿನ ఆయన కర్మ సామాన్ కనిపి సావు ఎప్ప దేవా ఏం కాత్ లాల ನಿಕ್ಕೆ ಗೀತೆಗೆ ಬನ್ನಿಗೆ ಅವತ್ತಿನಿ ಹಾಯ್ ಸ್ವೀಟಿ ಲವ್ ಯು ಸೋ ಮಚ್ ಡಾರ್ಲಿಂಗ್ ಅಲ್ಲ ಸೊ ಗೀತಾಗ ದೇತನ್ ನೋ ಫೈಟ್ ವಿ ಆರ್ ಬ್ರದರ್ ಆ್ಯಂಡ್ ಸಿಸ್ಟರ್ ಯಕ್ಷಿತ ಓ ಮಾತಾ ಗೀತಾ ಮನೆ ತಡಕೇನು ఆయన దాయికి ఐదు మంది శోభ పాప ఆత బలాత్ మూజి తారద మరల ಒಂಜಿ ದಾದನ ಪತ್ತ ಪತ್ತ ಮರ ಸಾವುದಾಯಿ ಏರಿಯೋ ఆయన ಪಿಂಡ ಕರ್ದಿಚ್ಚಿ ಸಾಮಾನು ಪರ್ವತ ಬರೋದ್ರಲ್ಲಿ ಈ ಗೀತ ಕೊಂಚ ಅವಸ್ಥೆನೆ ಮಾರ್ರೆ ವನಿತಾ ಈ ಕಡೆ ಬಿಡ್ದಿರ ఆయన ಸಾಮಾನು ಬತ್ತೊಂದು ಆ ಸಾಮಾನು ತಾರದ ಮರಪುರ ಉಂಡು ಟೈಮ್ ಪಟ್ಕೊಡ್ತೀನಿ ಐಡಂಡು ಪಾಡಂಚೆ ಆ ಏರಿಯಾ ಮೂರ್ತಿ ಸಾವು ಪಾಡೆ ಆತೆ ಪೋಯಿ ಎಲ್ಲ ಇವ್ರ ರಡ್ಡು ತಾರದ ಮರ ಎತ್ತಿನಡಿ ಮೂಜಿ ತಾರದ ಮರ ಅಂಡು ನನಗೇತು ತಾರದ ಮರ ಬರ್ಪನ್ ತುಕ ಒಂಜಿ ಗೀತ ನಿಲ್ಕೊನಾಡು ಒಂಜಿ ವನಿತ ನಿಲ್ಲಾಡು ಒಂಜಿ ಶೋಭ ನಿಲ್ಲಾಡ್ಕೊನು ಎಂಗ ತಾರದೈನ ಅಂಡ್ರೆ ಆಪುಜಿ ಗೀತ ಒಂಜಿ ತಾರದ ನಿಕ್ಕು ಒಂಜಿ ವನಿತಾಗು ಒಂಜಿ ಶೋಭಗು ಮೂರು ತಾರದ ಬಕ್ಕೊಂಜಿ ಹೌದಾದ ಅಂತ ಗೊತ್ತಿಜ್ಜಿ ರೌಂಡ್ದ ಚಾರ್ಜರಾ ಅಂದವ ಹೆಂಗೆ ಕೊರ್ಲೆ ಚಾರ್ಜರ್ ಒಂಜಿ ಎಡ್ಡಾಪು ಕಾಣೆಗುಂಡ ಉಪ್ಪು ಬಕೆಂಚಿನ ಎಲ್ಲಿ ರಾತ್ರಿ ಗಿಜ್ಜ ದಾದಾಪು ನಾನು
दादा ఆయన పిండ వరితక్క సామనో మాత ಅಜ್ಜಿಲ ಬರ್ಪುಜಿ ತೂಲೆ ಬೋಡ್ಲ ಅಜ್ಜಿ ಬರ್ಪುಜಿ ಆಯ್ನೆ ಬತ್ತೀನಿ ಅಲ್ಲ ತರಕಾರಿ ಪೈನಾಪಲ್ ಬಂದ್ ಕುಕ್ಕು ಆ್ಯಪಲ್ ಮುಸುಂಬಿ ದ್ರಾಕ್ಷೆ ಪೂರ ಉಂಡಲ್ಲ ರಡ್ಡು ತರದ ಏರ್ನ ಪಿಂಡ ಓ ಯಕ್ಷತಿ ನಿನ್ನ ಹತ್ತು ಅವು ಹಾಕಲ್ನ ಎಂಕ್ಳು ಬಾತೇರು ನೀನು ಅಡುಕು ಬರೋಡ್ಚಿ ಎಂಕ್ಳು ಬರ್ಪ ಜಾಸ್ತಿ ಅರಿ ಪಾಡ್ಲಿ ದೊಡ್ಡ ಆವ ಬಲ ಬಲ ಹೊಲಸು ಬಲ್ಪು ಇಲ್ಲ ಕಡುಪುರ್ಣಿ ಮಾರ್ರೆ ಅಂದ ಸಾಮಾನು ಕಡುಪುರ್ಣೆ ಅಜ್ಜಿಲ ಬರ್ಪುಜಿ ಅಲ್ಲಿ ಪೊನ್ನ ಅಂಡ ಪೊನ್ನ ಲಕ್ಕನೆ ಇಪ್ಪಡು ಜಾಸ್ತಿ ರಾಯರ ಬಲ್ಲಿ ಅಲ್ಲಿ ಪೋಯಲ್ ಶ್ರೀನಿವಾಸಿರು ಹಾಯ್ ಶ್ರೀನು ಮೆನೆತ್ತೆ ಕೈ ಒತ್ತಿನ್ಯಾ ತೂಲೆ ನೀರುಳ್ಳಿ ಸಾರು ದಾದ ಉಂಡಿ ತಿನ್ನರ ದಾಲೆಜ್ಜಿ ನೀರುಳ್ಳಿ ಸಾರ್ಲ ನುಪ್ಪುಲ ಅಲ ಆಯ ಕಡಪುರಿ ಅತ್ತ ಅಪ್ಪುಲ್ ಮಾತ ನಾನು ತಿನ್ಪಿ ಅಲ ಆಯನ ಬಾವುಟ ಬತ್ತನು ಯಾನಿಕ್ ಪನ್ನಿ ಹೆಚ್ಚಿತ್ತು ಅಲ್ಪ ಲವ್ ಯು ಊರಿ ಮೆಸೇಜ್ ಮಾಡ್ತೆ ಆಯಕ್ಕೆ ಬನ್ನಿ ಈ ಮುಚ್ಕೊಂಡು ಕೂತ್ಕೋ ಮೇ ಹೋಲಿತ್ತೆ ಮಾರ ಈ ಗೀತ ಬತ್ತಿಲಕನೇ ಇಮೇಜ್ ಯೋಗಿಸೆ ಬರ್ಪೆ ಓದೆ ಅವ ಈ ರಿಕ್ಷರ್ ಬಂದಾಗ ಮೊಲೆಂದ ಎಂಬೆಂದಲ್ಲ ದೀಪಕ್ಕನ್ನ ಪೋಯರ आज फ्राइडे ಬಾಲೆ ಚೇಂಜ್ ಸೇರೆ ನನ್ನಲ್ಲ ವಸಂತ್ ದಾದಾ ಶೋಭಾ ಎಲ್ಲಿಯಾ ದೀಪಕನ್ನ ಪೋಯರ ಸ್ಕಿಪ್ ಓಲಿಯಾ ಶೋಭಾ ಯಾ ನಿಕ್ಕತ್ ಪನ್ನಿ ಹಚ್ಚಿತ್ ಅಲ್ಪ ಲವ್ ಯು ಓರಿ ಮೆಸೇಜ್ ಮಲ್ತೆ ಓದಿಯ ಶೋಭೆಯನು ನೀರುಳ್ಳಿ ಸಾರ್ ದಾದಾ ಉಂಡಿ ತಿನ್ನರೆ ಕೇಂಡ ತೂಲೆ ಓಕೆ ತುಯ್ಯ ಅಲಯ ಕೂಡ ನೆತ್ತ ನಮ್ಮ ಮೆತ್ತದ ದೈ ಬತ್ತಿರತ ರಡ್ಡು ತಾರದ ಮರ ಬಗ ರಡ್ಡು ಮೆತ್ತದ ದೈ ಬೋಡ ವಸಂತ್ ಹಾಯ್ ತೂಲಗೆ ಗೀತ ಚೇಚಿ ಜರ ಯೋಗಿ ಸರ್ ಒಂಚೂರು ಕೊನೊಂದು ಕಡ್ಲಗ ಬರಿಕ್ ಬುಡ್ಲೆ ಬಾಲೆ ಅವಳು ತೂಲೆಗೆ ಕೊನಪನ ಕೊನು ದಾಲ ಬೇಜಾರಿಜ್ಜೆ ಹೆಂಗಾಯನ್ ఆయన ಏರ್ ಕನಪಿರು ಐದಾದಿತ್ತೆ ಮುರಾನಿಬಿಟ್ಟು ಐದಾದಿತ್ತೆ ಅಲ್ಲಿಂದಲೇ ಎಲ್ಲೊಂದು ಜಿಯಾ ಗಂಟೆ ಆಯ್ತು ಜಿಯಾ ಅಂದು ಗಂಟೆ ಆಯ್ತು ಜಿ ಪತ್ತೆ ಕತ್ತು ಬರ್ಮರಾಯ ಖಾಲಿ ಪತ್ತಿ ಪತ್ತಾನು ಒಂದು ನಿಮಿಷ ಉಂಟು ಪತ್ತೆಕ್ ಅಜ್ಜಿ ಬರು ನಾನು 10 ಗಂಟೆ ಕೈಬೇಕು ಅಜ್ಜಿ ಬರ್ಪುಂಡೆ ಅಂತ ಉಂಟು ಶೋಭಾ ಬರು ಇತ್ತಂತು ಇತ್ತು ಎಂಕ್ ತರ ಗೊತ್ತುಡತ ಎಂಕ್ ಏರ್ ಮಾಡ್ದು ಗೊತ್ತೇರು ದಾದಾ ಮೆಸೇಜ್ ಪೋಪುಜ್ ಮಿತ್ దాదా మనదుమ్మా ఏబా ఇంకా ఇంక బచ్చు ఈ కైసి ಲೈಕ್ ಕೊಡಿ ನಮಸ್ತೆ ಅಯ್ಯಗ್ ದಾದಾ ಗಲಿಗೆಗ್ ವರ ಶುರು ಆಪಿ ದಾದನ ಗೊತ್ತಿಜ್ಜ ಲೈಕ್ ಕೊಡಿ ಅವಳು ಎತ್ತು ಧೈರ್ಯ ಉಂಡು ಮಾರ್ರೆ ದಾದೆಕ್ ದೈ ವಸ್ತುಂಡ ಅಲ್ಲ ತುಲ
ಐ ಏಸಿತ್ತು ಅಲ್ಲಿ పోయాల కజావు వాళ్ళు పోయాలి మళ్ళ గంటన నావుడు అందు 11 గంట ఇప్పుడు నావుడు అజ్జికి పోయి ಬೇಗ ಬಚ್ಚಿನ ಅಂದ ಈಗ ಅಂತಕ್ಕಂಥದ್ದು ಅಜ್ಜಿ ಬರ್ಪುಜಿ ನಿಮೇನೆ ಕಡಪುಡ್ತೀನಿ ಪೀ ತರಗೆ ಬಿಟ್ಟಾರನ ಏರ್ನ ಪೀಗಂತ ಕೊರು ಬಿಟ್ಟವ್ಯಾನ ಮನಸ್ಸಿಗೆ ಏರ್ಲ ಬಾಕಿ ಇತ್ತದ ಮನಸ್ಸು ಮಲ್ಪಲೆ ಬೊಕ್ಕ ಮನಸ್ಸದ ಕೌಂಟರ್ ಕ್ಲೋಸ್ ಮಲ್ಪೇರಿಗೆ ಬೇಗ ಬೇಗ ಪೋಲೆವರ ಈ ಸರ್ತಿ ತಾರದ ಮರ ಮಸ್ತುಂಡು ಓ ಗೀತಾ ನೀನು ಹೇಳ್ಬೇಡ ನಿನಗೆ ಹೇಳಿದಲ್ಲ ಕಜಾವು ಅಲ್ಲಿ ಒಬ್ಬ ದಿಯ ಬಂದ್ಲಲ್ಲ ಅವಳಿಗೆ ಹೇಳಿದ್ದು ಕಜಾವು ಆರು ಅರಿಕಡೆ ಪೋಯಾರ ಏರು ವನಿತನ ಅಲ್ಲಿ ಅರಿ ಕಡೆ ಪಾಲ್ ಕೋಡೆ ಈ ಕಡೆ ತತ್ತ ಇಲ್ಲ ಗೀತಲ್ಲ ಇನ್ಯಾಲು ಕಡೆ ಆಡು ಪಾಪ ದಿನ ಕಡೆ ಅಂದ ಕುಲ್ಲುನು ಎಲ್ಲ ದಾದಕ್ಕೆ ಇಡ್ಲಿ ಗಂಜಿ ಆವಚ್ಚ ಎಲ್ಲ ನೀರು ದೋಸೆ ಅರೆಗೆ ಎಂಕ್ ದಾದಯ್ಯ ಯಾನಿ ಅವೇ ಕುಕ್ಕರ್ ಅಡ್ಡ ಮಂದೆ ಕೋಡೆ ನೀರು ದೋಸೆ ಇಡಿದ ಸಣ್ಣಾಂಡ ಗೊತ್ತಿಜ್ಜಿ ಊಟ ಆಯ್ತಾ ಊಟ ಆಯ್ತು ಮನೆಲ್ಲ ಪಾತೀರಿ ಅಲ್ಲತ್ತ ದಾ ಯಕ್ಷಿತ್ ಬ್ಯಾಡ್ ಕಮೆಂಟ್ಸ್ ಮಾಡೊಚ್ಚಿ ರಾ ಬತ್ತಂಡು ಅವ ದಿಯ ಪಾತೆದ್ದು ಪೋಯಲ್ಲ ದೈಕಾಯಿಗೆ ಮರ್ಲು ಸುರಾಯಿನಿ ಸುಧೀರ್ ಬಾ ನಿಕ್ ಪೊನ್ನುಲೆ ಮತ್ತ ಅವು ಮಾತ ಪನ್ಪತ್ತ ರಂಡೆ ಅವು ಉಂದು ಪೂರ ನಿಕ್ ಏರು ಅಧಿಕಾರ ಕೊಡ್ತೀನಿ ಎನ್ನ ಲೈವ್ ಬತ್ತದು ಬಾಸೆ ಜನ್ಲಕ ಪಾತೆಯನ್ನು ಬೇತೆ ವಿಷಯ ಪಾತೇರು ಪೊನ್ನುಲೆ ಮತ್ತ ಅಂಚ ಪಾತಾರೆ ಪೋಡ್ಚಿ ಗೊತ್ತನ್ನದ ಇಜ್ಜಿ ಮಾರ ಯಾನ ಚಪಾತಿ ಮಲ್ಪುನು ಇನ್ನ ಆಂಡ ಎನ್ನವನ್ನ ಸಾಣಿಯೇ ಅವು ದಾದಯ್ಯರ ಅಂದ್ ಹಾಂ ನಿಂದೆ ಒಂದು ಏರು ನಿಂದೆ ಬರ್ತಾ ಉಂಟು ನಿದ್ದೆ ಬರ್ತಾ ಉಂಟು ಮಲಗಿನ ನಾನು ಆಲೋಚನೆ ಮಾಡೋದು ನನಗೆ ಅರ್ಥ ಆಗಲಿಲ್ಲ ಎಂತ ಅಂತೇಳಿ ಅಲ್ಲೇ ಏರು ದಿಯಲ್ ದಿಯ ಎರೆ ಗೊತ್ತಿಜ್ಜಿ ಅಲ್ಲವೇ ಬಚಂಕಾಯಿಗಂತೆ ಮೇ ಬಚ್ಚಿದು ಸೈಯಡ ಪಚಂಕಾಯಿ ತಿನ್ಲೆ ಮಾತೆರ್ಲ ಈರು ಬೊಂಬೈಡು ಇತ್ತಾರ ದುಂಬು ಯಾನ ಫಾರಿನ್ ಬರುತ್ತೆ ಪೆಟ್ಟು ಮುಗಿದಿಜ್ಜಿ ಇಂದೇ ಮೂರು ಪೆಟ್ಟು ಹತ್ತವೆ ಟೆನ್ಷನ್ ಮಾಡ್ಪೊಚ್ಚಿ ಹೌದಾದ ಮೆಸೇಜ್ ಅವಾಯೇ ನಿದ್ದೆ ಬರ್ತಾ ಉಂಟು ಮಲಗಿ ಬಂದ್ಬಿನಿ ಯಾರು ಪೆದವೆ ಬೇತೇನೇನಿ ನಾವೇನು ಇದಾದ ಪಂಕ್ತಿ ಜನ ಕದ್ರಿ ಅಂದೆ ಜೈತಲು ನಾಡು ಅಲ್ಲಿಂದ ಪೂರ ಎಡ್ಡೆ ಪಾತೆರ ಕಂಕನಾಡಿ ಇದು ಕಂಕನಡ್ಡ ಕಂಕನಾಡಿ ದಯಬೋತೀನಿ ಬೇಲುಂಡ ಕಾವೂರು ಬಸ್ಸು ಡ್ರೈವರ್ ಕಂಡಕ್ಟ್ರ್ ಒನ್ಸ್ ಉಪ್ಪುನು ಟೈಮ್ಡು ಬಸ್ ಸೈಡ್ ಹಲ್ಕಟ್ಟು ಅಲ್ಲ ದಾದಯ್ಯ ಶೋಭಾ ಒನ್ಸ್ ಉಪ್ಪುನು ಟೈಮ್ಡು ಬಿಗ್ ಬಾಸ್ ಸೈಡ್ ಹಲ್ಕಟ್ಟು ರೆಂಡಿ ಮಗಿ ಇಂದ ಶೋಭಾ ಪೆದಂ ಪಾತೆರ ದುಲ್ಲೆ ತುಲ ಬಾತದ ಬಕ ಈ ಪಾನ್ ಪೈಡ್ ಮಲ್ಪೊರ್ಚಿಂದು ಜೈ ಶ್ರೀರಾಮ್ ಇದು ಇಲ್ಲಾಗ ಸಾಮಾನು ಫುಲ್ ಅಂಡ್ರೆ ಅಂದಿಯ ಎಂಕ ಸಾಮಾನು ಕಡುಪ್ರಿಯರು ಮೂಡುಬಿದ್ರಿ ಕಂಬ್ಲಗ್ ಪೋತಾರೆ ಇಜ್ಜಿ ಮೇಡಮ್ ನಮ್ಮ ಪುತ್ತೂರ್ದ ಮುತ್ತು ವಾವ್ ಪುತ್ತೂರ್ದ ಮುತ್ತು ಬತ್ತೇರು ದಿ ಬಾಸ್ ನಿಕ್ಕೆ ಓಡತೆ ಆಯ್ದಾದಯ್ಯ ಒಟ್ರಾಚಿ ಪಾತೇನು ಶೋಭಾ ಕೊಡಿಯಲ್ ಬೈಲು ಅವೆಂಗಲ ಕುಟುಂಬದ ಆಯನ ಕರ್ಮ ಆಯ ಡಿ ಬಾಸ್ ಫ್ಯಾನ್ ಆಯನ ಕಾರ್ ತಮ್ಮದಲ್ಲಿ ಬದುಕುಲ್ಲುನು ನಿಕಲ್ನ ಪಾತೆರ್ಲಿ ಥ್ಯಾಂಕ್ ಯು ಇದ ಯು ಸ್ಟಡಿ ಮೈ ಕಮೆಂಟ್ಸ್ ಗುಡ್ ಬೈ
ಕುದ್ರೋಳಿ ಕುಡುಪು